ಸೊಲ್ಮೇಲು ಈ ವರ್ಷದ ಮರಿಯಲ ಪಂಡ ಕರಿನ ಎತೋ ವರ್ಷೊಡ್ದು ಬೊಕ್ಕ ಇಂಚಿತ್ತಿನ ಮರಿಯಲ ಬತ್ತಂಡು ಪಂಡದು ಮಾತೆರ್ಲ ಆ ಪನೊಂದುಲ್ಲೇರು ನಮ್ಮ ತೂವೊಂದುಲ್ಲ ದಾದ ಮಾತ ಆ ಒಂದುಂಡು ಮರಿಯಲದ ಬೊಲ್ಲದ ನೀರ್ದ ಗೌಜಿಡು ಒಲ್ಪ ಎಂಚಿನ ಆ ಒಂದುಂಡು ಓಲು ಮಾತ ಗುಡ್ಡೆ ಜರಿಯೊಂದುಂಡು ಜನಕುಲ್ನ ಬದುಕು ಒಲ್ಪ ಪರಿಯೊಂದುಂಡು ಪನ್ಪಿನೇನು ನಮ್ಮ ತೂವೊಂದುಲ್ಲ. ಪ್ರಕೃತಿ ಮುನೀನಗ ಭೂಮಿ ಅಪ್ಪೆ ಚೂರು ಮೇಯ್ ಕುಡ್ತೊಲು ಉನ್ನಾಂಡ ಎಂಚ ಆಪುಂಡು ಪನ್ಪಿನೆಕ್ ಈ ವರ್ಷದ ಮರಿಯಲ ನಂಕ್ ಮಲ್ಲ ಉದರ್ಮೆ ಅದುಂಡು. ನರಮಾನಿ ಕಲ್ತದು ಬಾನೊಡು ರಾಪೆ ನೀರ್ದ ಅಡಿಯೆ ಪೋಪೆ ಮಣ್ಣನು ದಾದಂದು ತೆರಿಯಂದೆ ಮಣ್ಣಿಗೆ ಅಪಚಾರ ಮಲ್ಪರೆ ಪತಿಯೇ ಅಂಚಿತ್ತಿನ ಪೊರ್ತುಡು ಪ್ರಕೃತಿ ಮೇಯ್ ಕುಡ್ಪುನಗ ಎಂಚಾವು ತುದೆತ್ತ ನೀರು ಗುಡ್ಡೆಗಾಪಿನಿ ಗುಡ್ಡೆದ ನೀರು ತುದೆಕ್ಕಾಪಿನಿ ಇಂಚಿತ್ತಿನ ಕತೆ ದಾಯಗ ಆವೊಂದುಂಡು. ನಮ್ಮ ಸರ್ಕಾರದ ಯೋಜನೆಲು ನೆಕ್ಕು ಕಾರಣನ ಅತ್ತನ್ನಾಂಡ ಕಾಲದ ಪಾಡದ ಅನಾಚಾರ ಕಾರಣನ ಅತ್ತಡ ದೇವೇರು ಮುನಿಯೇರ ಪನ್ಪಿನ ಪ್ರಶ್ನೆ ನಮ್ಮ ಎದುರುಡುಂಡು. ಎತೋ ಪಾಪದ ಇಲ್ಲುಲು ಜನಕುಲು ಕೂಲಿ ಕೆಲಸದ ಕುಲು ಕೇರಳದ ವಯನಾಡು ಸೈದಿನೇನು ತೂನಾಗ ನಮ್ಮ ಊರುಗುಲ ಇಂಚಿತ್ತಿನ ಸ್ಥಿತಿ ಬರೊಂದುಂಡ ಪನ್ಪಿನಂಚಿನ ಪೋಡಿಗೆ ನಮ್ಮ ದುಮ್ಮುಂಡು. ದಾಯಗಿಂಚಾಂಡು ಗುಡ್ಡೆ ಜರಿಯೊಂದುಂಡು ಬದುಕು ಪರಿಯೊಂದುಂಡು. ಡಾಕ್ಟ್ರೆ ದಾದ ಪನೋಲಿ ಇತ್ತ ಅಭಿವೃದ್ಧಿ ಒಂಜಿ ಒಂದೇನು ಎದುರುದಿ ಒಂದು ಅವೈಜ್ಞಾನಿಕ ರೀತಿಡು ನಮ್ಮ ಮಲ್ತಂದಾಂಡ ಪ್ರಾಶಃ ನಂಗೆ ಒಂದುವೇ ಗತಿ ದೇಪಣ್ಣ ಈ ಒಂಜಿ 30 ವರ್ಷ ಪಿರಾಡು ಏತು ಗುಡ್ಡೆ ಜರಿದಿನ ಎನ್ಕೇಂದರ್ ಮನುಷ್ಯ ವಾಸ್ತವ ಎತ್ತಿನ ಭಾಗಡು ಪ್ರಾಶಃ ಆ ಗುಡ್ಡೆನ್ ತೂದೆ ಅಕಲು ಇಲ್ಲಿ ಕಟ್ಟೊಂತಾರೆ ಅಲ್ಪ ಕಟ್ಟಡು ಅಲ್ಪ ಕಟ್ಟರ ಬಲ್ಲಿಯಿಂದ ಇತ್ತ ಹೆಚ್ಚಿನ ಕಡೆ ಇಟ್ಟು ಗುಡ್ಡೆ ಜಾರಿದಿನ ಅಲ್ಪ ಬಂದಾಗ ಅಲ್ಪ ಗುಡ್ಡೆದ ಮೊದಲು ಕಡ್ದ ಅಲ್ಪ ಮಾತ್ರ ಜಾರಿದ ಗುಡ್ಡೆ ಕಾರಣವೆನ್ನಗ ಈ ಸರಿ ವರ್ಷ ಹೆಚ್ಚ ಬರ್ತದೆ ಅಂತ ಬಂದ. ಜಾಗತಿಕ ತಾಪಮಾನವು ಉಂಡು ಅವು ಜಾಸ್ತಿ ಆಗ್ತದೆ. ಜಾಸ್ತಿ ಅವರಿಗೆ ಕಾರಣ ಇಂಚಿನ ಬಂದಾಗ ನಮ್ಮ ಕಟ್ತಿನಂಚಿನ ಮರ ಮರ ಈ ನಮ್ಮ ಇನಿ ಶ್ವಾಸದ ತೊಂಡ ಪ್ರಾಣಿಗಳ ಶ್ವಾಸದ ತೊಂಡ ಒಂಜಿ ಕಾರ್ಖಾನೆ ಹಿಡ್ದು ಒಂಜಿ ಪುಗೆ ಬತ್ತದು ಐಟು ಬರ್ಪುನಂಚಿನ ಇಂಗಾಲ ಡೈಆಕ್ಸೈಡ್ ಕಾರ್ಬನ್ ಡೈಆಕ್ಸೈಡ್ ಅಂತ ಪನ್ಪೇರು ಅವೇನು ಗಿಡ ಮರಕ್ಕಲು ಪಗೆళ్ళు ಅವೇನು ದೆತ್ತೊಂದು ಐಟಿತ್ತಿನ ಇಂಗಾಲದ ಅಂಶ ಕಾರ್ಬನ್ ಅಂತ ಪನ್ಪೇರು ಅವೇನು ಭೂಮಿಗೆ ತರ್ತದೆ. ಒರಿದಿನ ಆಮ್ಲಜನಕನು ವಾತಾವರಣಕ್ಕೆ ಬುಡ್ದು ಕೊರ್ಪುನ ಒಂಜಿ ಒಂಜಿ ಮಾಮಲ್ಲ ಕೆಲಸ ಒರಿದಿನ ಜೀವರಾಶಿಯಾಗಿ ಬದುಕುನಂಚಿನ ಒಂಜಿ ವ್ಯವಸ್ಥೆ ಶ್ವಾಸದ ತೊಂದರೆಗೆ ಉಸುಲ್ದ ಒಂದೇನು ಕಟ್ಟದು ಕೊರ್ಪುಣವು ಈ ಮರಕ್ಕಲು ರಾತ್ರಿಗೆ ಅವು ಆಮ್ಲಜನಕ ಒಂಜಿ ತಂದು ಇಂಗಾಲ ಆಮ್ಲನು ಪಿದಾಯಿ ಬಿಡ್ಪುಂಡು ಇಂಗಾಲ ಡೈಆಕ್ಸೈಡ್ ಕಾರ್ಬನ್ ಡೈಆಕ್ಸೈಡ್ ಅಂತ ಅಂತಾರೆ ಅದನ್ನು ಪಿದಾಯಿ ಬಿಡ್ಪುಂಡು. ಇನಿದಾದಾತನು ವಾತಾವರಣ ನಮ್ಮ ತೂಣುಂದಾಂಡ ಮಸ್ತ್ ಇಂಗಾಲ ಡೈಆಕ್ಸೈಡ್ ಜಾಸ್ತಿ ಆತನ ಅಂಚಾದ ಬೊಂಬಾಯ್ದ ಅಂಚಿನ ಒಂಜಿ ಮಲಮಲ್ಲ ಮೆಟ್ರೋಪಾಲಿಟನ್ ಸಿಟೀಸ್ ಅಂತ ಪನ್ಪೇರು ಓಡೆ ಮುಟ್ಟ ಬಂದಾಗ ದಂಬು ಕಟ್ಟುನಂತ ಇಂಗಾಲ ಡೈಆಕ್ಸೈಡ್ ಜಾಸ್ತಿ ಆತನ ಕಾರಣ ಈ ಮರಮಟ್ಟಲೇನು ಕಡ್ಪುನಂಚಿನ ಇದು ಪೂರ ಈ ವಯನಾಡದ ಬಗ್ಗೆ ನಮ್ಮ ಪಾತ್ರ ಮುಂದಾಂಡ ಮಸ್ತ್ ವಿಚಾರಗಳು ಉಂಟು. ಅಲ್ಪ ಅನಧಿಕೃತವಾದ ಕಟ್ಟದಿನಂಚಿನ ಮಲಮಲ್ಲ ಕಟ್ಟೋಣ ಆ ವಾಸ್ತವ್ಯ ಮಲ್ದಿನಂಚಿನ ಅಲ್ಪ ಕೇಂದ್ರ ಸರ್ಕಾರ ಪಂತದು 2020 ಇಸ್ವಿಗೆ ಪಂತದು ಒಂದು ಪಗೆಯುಡು ನೀವು ಜಾಗೃತಿ ಇಪ್ಪಡು ಪೋಯಿನ 2 ವರ್ಷ ಪಿರಾಡು 2022 ವರ್ಷದ ಪಿರಾಡು ಪಂಡು ಅಲ್ಪದ 4000 ಕುಟುಂಬ ಅಲ್ಪದ್ದು ಸ್ಥಳಾಂತರಿಸಾಡು ಇದರಿಂದ ನಿಗಳಿಗೆ ತೊಂದರೆ ಉಂಟು. ನಮ್ಮ ತುಳು ಭಾಷೆ ಒಂಜಿ ಪನ್ಪೆರದು ಪೀವನ್ನಾಗ ಪಿತ್ತುಲ್ನಾಡು. ಅಂಚ ವ್ಯವಸ್ಥೆ ಆತನ ಆ ಸಮಯಡು ನಮ್ಮ ಅಂಚಿನ ಒಂಜಿ ಒಂದೇನು ಗೆತೊಂಡ ಅಲ್ಪ ಓಡೆ ಮುಟ್ಟ ಆಣು ಬಣ್ಣಗ ಸರಕಾರದ ಮಿತ್ತು ಒತ್ತಡ ಬರ್ತದೆ. ವೋಟ್ ಬ್ಯಾಂಕ್ ಅವಳು ಇತ್ತಿನಗಳು ಅದೇ ಅನಧಿಕೃತವಾದ ಕಟ್ಟಣ ಕಟ್ಟದರಿಂದ ವೋಟ್ ಬ್ಯಾಂಕಿಗೋಸ್ಕರ ಅಲ್ಪ ಹೊಡೆದು ಸರ್ಕಾರ ಆದೇಶ ಕೊರೊಂಡಲ್ಲ ಅವೇನು ಮುಡ್ಜೇರು ಅಂಚ ಅದು ಒರಿನವು. ಇನಿ ನಮ್ಮ ಅಂಚ ಆಂಡ್ ಅವರ ಬಲ್ಲಿಂದ ಬಲ್ಲಿತ್ತು ಮಲ್ಪನ ಸತ್ಯ ಆಂಡ ಅವೇನು ಪಾಲನೆ ಮಲ್ತು ಜಿಂದಾಂಡ ಅವೇ ಆದೇಶವನ್ನು ಗುಜರಾತಿಗೆ ಕೊರಡು. ಗುಜರಾತ್ ಸರ್ಕಾರ ಅಲರ್ಟ್ ಆಂಡ್ ಅಲರ್ಟ್ ಆದ ಕೂಡಲೇ ಕೂಡಲೇ ಅಲ್ಪ ಅವಲ ಒಂಜಿ ಜನ ಸಹಿತ ನೈಟ್ ಅವಲ ಅವೇ ಕಾರಣರತ್ತು ಅಂಚ ಈ ಆದೇಶ ನಮ್ಮ ಕಟ್ಟುನಂಚಿನ ಕಟ್ಟೋಣದು ಒಂದು ಮಾತ ವಾರ ಇತ್ತಿಡು ಅಲ್ಪ ಇಪ್ಪೊಡು ಅನ್ಪುಣ ಮಲ್ಲ ನಮ್ಮ ಪೆಟ್ಟೆಂಚಿನ ಬಂದಾಗ ನಮ್ಮ ಈ ಕಾಯರಿಘಟ್ಟ ಅಂತ ತುಳು ಭಾಷೆಯಲ್ಲಿ ಬಂದ ಪಶ್ಚಿಮ ಘಟ್ಟ ಪಶ್ಚಿಮ ಘಟ್ಟ ಒಂದು ಸುಮಾರು 50,500 ಅಜ್ಪ ಎಕರೆ ಅಜ್ಪ ಎಕರೆ ಅಜ್ಪ ಕಿಲೋಮೀಟರ್ 50,500 ಅಜ್ಪ ಕಿಲೋಮೀಟರ್ ವ್ಯಾಪ್ತಿಡು ಆಜಿ ರಾಜ್ಯನು ಕವರ್ ಮಾಡ್ಕೊಂಡು ಒಂಜಿ ಪಶ್ಚಿಮ ಘಟ್ಟ. ಕರ್ನಾಟಕಡೆ ಅವು 20,557 ಕಿಲೋಮೀಟರ್ ವ್ಯಾಪ್ತಿಡು. ಇಡೀ ಪಶ್ಚಿಮ ಘಟ್ಟನ್ನು ತೂಣುಂದಾಂಡ ಪೂರ ನಮ್ಮ ತರಕುಜಲ್ ತಾಳ್ದು ಮಂಡೆ ಅರ್ಧ ಬೋರ್ ಹಾಕುಡತ್ತೆ ಅವೇ ಲೆಕ್ಕ ಆತನ ತುಲೆ. ನಮ್ಮ ಈ ಪಶ್ಚಿಮ ಘಟ್ಟದ ವಿಷಯಡು ನೇತ್ರಾವತಿ ನದಿ ತಿರುವು ಯೋಜನೆದ ಪೊರ್ತುಡು ನಮ್ಮ ಬೂಡ್ತಿನಾಥ ಪಾತೆರ್ದ ಮುಲ್ಲ ಪಾತೆರ್ದ ಒಂಜಿ ಲೆಪ್ಪು. ಹಲೋ ಸೊಲ್ಮೆಲು ಸೊಲ್ಮೆಲು ಪಲ್ಲೆ ಬಕ್ಕ ಖಂಡಿತ ಭೂಮಿ ನೀರು ಹೋಯ್ತು ಒಂದಿತ್ತು ನೀರು ನಮ್ಮ ಇರ್ತುಲೆ ನಮ್ಮ ಅಪ್ಪ ಕಡಪ ನಮ್ಮ ಕೊಂಜೆ ಪೇಂಟೆ ಗೋಡೆಗೆ ಕಡ ಕೊಡಿಸ್ತೇನೆ. ಟಿವಿದ ವಾಲ್ಯೂಮ್ ಒಂಚೂರು ಕಮ್ಮಿ ಮಲ್ಪಲೆ mobile mobile ವೇದಕ್ಕ ಅವೇ ಇರ್ನ ಮೊಬೈಲ್ ಪಾತೆರ ಸರಿ ಕೇನೊಂದಿಜಿ ನೆಟ್ವರ್ಕ್ the ಸಮಸ್ಯೆ ಅಂಡ ಗೊತ್ತು ತುಲೆ ಪಾತೆರ್ಲೆ ಇತ್ತೆ ಪಾತೆರ್ಲೆ ಇತ್ತೆ ನೋಡಿ ಇತ್ತೆ ನೋಡು. ಹಾ ಇತ್ತೆ ಹೆಂಗೆ ಅಮ್ಮ ಮಕ್ಳು ಪೂರ ಇತ್ತೆ ಬರ್ಸ ಬರ್ಪನ ತೂನಗ ಮಾತೆರ್ಲ ಇತ್ತೆ ಬರ್ಸ ಹೆಚ್ಚ ಹೆಚ್ಚ ಪೇರು ಆಂಡ ಬರ್ಸ ದುಮ್ಮು ನೆಡ್ದು ಹೆಚ್ಚ ಬೈದುಂಡಿಗೆ ದುಂಬು ಕೀರ್ ಕುಟ್ಟೊಂದು ಬರ್ಸ ಬರೋಂದು ಇತ್ತುಂಡು ಒಂಜಿ ಚೂರ್ಲ ಒಡ್ಕ ಇಜ್ಜಾಂಡ್ ಬರ್ಸೋಗು ಆಟಿಂದ ಪಣ್ಣಂಡ ಇಲ್ಲದ ಉಲಾಯ್ಡ ಕುಲ್ಲೊಂದಿತ್ತ ಆ ಪನಿ ಕಡಿಯಂದೆ ಬರೋಂದಿತ್ತ ಬರ್ಸ ಇತ್ತುಂಡು ದಾರೆ ನೀರು ಒಂದೊಂದು ಓಡಿ ಒಂದ್ ಇಜ್ಜಾಂಡ್ ಅಂಚ ಬರೋಂದಿತ್ತುಂಡು ಆಂಡ ಒಲ್ಪಲ ಇನ್ನ ಬೊಲ್ಲ ಪಣ್ಣಂಡ ತೋಟಡು ತಮಲೆ ಒಂದ್ ಇತ್ತನತ್ತಂದೆ ಇಲ್ಲದ ಅಲ್ಪ ಪುರ ನೀರು ಬರೋಂದಿಜ್ಜಾಂಡ್ ಬರೋಂದ್ ಇತ್ತೀರು ಇತ್ತದಾಯ ಪಣ್ಣಂಡ ತೋಟ ಇಜ್ಜಿ ನೀರು ನಿಜವಾದ ಇತ್ತೆ ತೂಂಡ ದುಂಬುದ ಲೆಕ್ಕ ತೂಂಡ ಇತ್ತೆ ಬರ್ಸ ಕಡಮೆ ಪೇರು ಪಂಡ ಹೊರ ಜೋರು ಬೊಲ್ಲ ಬರ್ಪುಂಡು ಹೊರಾದ ಕಂಡ ಹಾಕೊಂಡು ಬರ್ಸ ಅದು ಹಾ ಇತ್ತೆ ಓಲು ಜಾತದ ಜಾಗ ಓಲು ಉಂಟು ಹಳ್ಳಿ ಉಂಟು ಏರ್ ಕಾರಣ ಬನ್ಲೆ ನಮನೆ ನಮನೆ ಅಭಿವೃದ್ಧಿಗೆ ಬುಡ್ಡಿ ನಮನೆ ಅದೇ ಹಾ ಏರೆಲ್ಲ ಬಂಡ್ರೆಜ್ಜಿ ಆಯನ ವೈಜ್ಞಾನಿಕ ಒಂದು ಒಂದು ಅದಿಪ್ಪಡೆ ಕಾಮಗಾರಿ ಅದಿಪ್ಪಡೆ ಇಂತನೇ ಹೌದು ಆಯ ಮಲ್ಪುನಗ ನಮ್ಮ ಬಾಯಿ ಬಂದವು ಆಯ ಬರಿತೆಲ್ಲದ ಪಾತಾಡು ನಮ್ಮ ಬರಿತೆಲ್ಲದಾಗ ಪಾತಾಡು ನಮ್ಮ ಗುಲ್ಯ ಅದೇ ನಮ್ಮ ತುದೆ ನಿಗಿತ್ತದ ತೋಟ ಮಲ್ತಾ ಇಲ್ಲಿ ಕಟ್ಟಿಯಾ ಇಲ್ಲ ಕಟ್ಟಿಯ ಇತ್ತ ದುಮ್ಮು ಒಂಜಿ ಕೋಡು ಕುಟುಂಬ ಹೆಚ್ಚಿನವಳು ಇತ್ತ 10 ಕುಟುಂಬ ಆತಂಡು ಕೋಡು ಕುಟುಂಬ ಆತ 10 ಕುಟುಂಬ ಆತಂಡು ಗುಡ್ಡೆಲೇನ್ ಪೂರ ಗುಡ್ಡೆಲೇನ್ ಪೂರ ಕಟ್ತದ ಜರ್ತದ ಗುಡ್ಡೆಲೇನ್ ಸಮೇತ ನಮ್ಮ ಫ್ಲಾಟ್ ಮಲ್ತಾ ಆ ಫ್ಲಾಟ್ ಅತ್ತು ಬೊಕ್ಕ ಒಂಜಿ ಮರಮಟ್ಟನ ಬುಡಿಯನೆ ಆ ಮಣ್ಣನ ಗಟ್ಟಿ ಪತನ್ನ ಮರಮಟ್ಟನ ನಮ್ಮ ಓಲ್ಲ ಬುಡ್ಚ ನಮ್ಮ ಅವೆಲ್ಲ ಕಟ್ತದ ಪೂರ ಲಗಡಿದೆತ್ತ ನಮ್ಮ ಆಪಗ ಅವನು ಮಣ್ಣಗೆ ಒಂಜಿ ಐನ್ ಗಟ್ಟಿ ಪತೊಂಡ್ರೆ ದಾದ ಉಂಟು ಬಲಬೋಡೆ ಬಲದಾಲ ಇಜ್ಜಿ ಆಪಗಿತ್ತೆ ನಮ್ಮ ನಮಯನ್ಯ ನಮ್ಮ ಮುಲ್ಪಗರ್ತ 4 ಓರಿ ಉಣ್ಣೊಂದು ಆನ ಮುಲ್ಪಗರ್ಪನಾಗ ಐಕೌಲ್ ದಾಲ ಬಲ ಇಜ್ಜ ಪೋಂಡು ಅವು ಒಂದು ವಿಷಯ ದಾದ ಕಣ್ಣಾಗ ಇತ್ತೆ ಪಶ್ಚಿಮ ಘಟ್ಟದ ವಿಷಯ ನಮ್ಮ ಪಾತೆರಿಯ ಆ ಪಶ್ಚಿಮ ಘಟ್ಟೋಡು ಏತ್ ಮುರ್ಗೋಲು ಏತ್ ಪಕ್ಕಿಲು ಏತ್ ಪ್ರಾಣಿಲು ಬದುಕೊಂದಿತ್ತಿನಂಚಿನ ಆ ಜಾಗ ಅವೇನು ಅವೈಜ್ಞಾನಿಕವಾದ ಒವ್ವಾ ಒಂಜಿ ಸರ್ಕಾರದ ಯೋಜನೆ ಅಡೆಗೆ ಕಂತದು. ಆ ಡಾಕ್ಟರ್ ಪರಮಶಿವಯ್ಯನ ಆ ವರದಿದ ಪ್ರಕಾರ ಆ ನದಿ ತಿರುವು ಯೋಜನೆ ನಡೆ ಕಂತದು, ನೇತ್ರಾವತಿ ನದಿ ತಿರುವು ಯೋಜನೆ ನಡೆ ಕಂತದು, ಅವೇನು ಬೊಕ್ಕ ಎತ್ತಿನ ಹೊಳೆ ಯೋಜನೆಯನ್ನು ಮಲ್ತದು. ಅಜಿಪ 1000 ಕೋಟಿದ ಯೋಜನೆಡು ಇತ್ತ ಸಾಧಾರಣ ನಡೆ 23,000 ಕೋಟಿ ಬೂರ್ದಾತನು. ಅಣ್ಣ ನೀರಿದ ಮುಟ್ಟಲ ಪೋತನ ಅಲ್ಪ ಪಾಡ್ದಿನಂಚಿನ ಪೈಪುಲ್ ಪೂರ ಮಣ್ಣು ಪತೊಂದುಂಡು. ಆ ನರಮಾನಿ ಪೋಪಿನಾತ್ ಮಲ್ಲ ಪೈಪುಲ್ ಅಲ್ಪ ಕಂತದು ಪಾಡ್ದೇರು. ಯಾನ್ ಪನ್ಪಿನಿ ಒಂದು ಈತ್ 1000 ಯೋಜನೆದ ಕಂತದ ಅಡೆಗೆ ಪಾಡ್ನಾಗ ಅಕಲೆಗೆ ಸರ್ಕಾರದ ಕಾಸು ಪನ್ಪಿನಂಚಿನ ಯೋಚನೆ ಅಲ್ಪ ಉಂಡಾ? ರಡ್ನೇ ಅದು ಆ ಪರಿಸರವಾದಿಲು ಐಕ್ ಏತು ವಿರೋಧ ಮಲ್ತೇರು, ಆ ಏತು ಅಪಗ ಬೋಡ್ತಿನಾತ್ ಐಕ್ ಪ್ರತಿಭಟನೆಲು ಪೂರ ಆಂಡು. ಅಲ್ಪ ಮೈಲುಗಟ್ಲೇಡು ಮುಕುಲು ಆತ ಅಗೆಲೋಡು ಕಾಡನ್ನು ಕಟ್ತದು, ತೋಡು ಮಲ್ತದು, ಅಲ್ಪ ಮೆಷಿನ್ಲು ಬತ್ತದು, ಆ ಹಿತಾಚಿ ದೇಸಿಪಿ ಪೂರ ಬತ್ತದು, ಇಡೀ ಕಾಡನ್ನು ನಾಶ ಮಲ್ತೊಂದು ಪೋಯ್ ಬೊಕ್ಕ ಅವು ಜರಿ ಅಂದೆ ಒಡೆ ಕೊಲ್ಲುನು. ಆ ಸರಿ, ಹಲೋ ಹಲೋ, ನಮಸ್ಕಾರ ದಿಕ್ಕುನರೇ, ಬಲ್ಲೆ ನಮಸ್ಕಾರ ದಿಕ್ಕುನರೇ, ಬಲ್ಲೆ ಅಣ್ಣ. ಗುಡ್ಡೆ ಜರಿಗಂದೊಂದತ್ತೆ ಕೇಂದ್ರ ಬಾರಿ ಬೇಜಾರ ಒಂದೊಂದು ಖಂಡಿತ ನೆಕ್ ಪೂರ ಒಂಜಿ ಅನೆಂಚಿನ ನರಮನ ಆಸೆನೆ ಜಾಸ್ತಿ ಆಗ್ತದೆ. ದಯಕ್ ಬಂಡ ನಮ್ಮ ದುಂಬುದಾಕಲು ಒವೇ ಒಂಜಿ ಜಾಗ ಒವೇ ಒಂಜಿ ಮಣ್ಣದ ಬಗ್ಗೆ ಎಡ್ಡಾಯ್ತ ಗುಣಧರ್ಮ ಗೊತ್ತಿತ್ತಂಡು. ಇತ್ತೆ ಅಂಚಾತ್ ಇತ್ತೆ ಇಂಜಿನಿಯರ್ ಲೆತ್ತಂಡು ಓ I O ಬೋಡ ಬೈಲ ಅವರು ಬೊಟ್ಟು ಒಡೆಲ ಅವರು ಬೆಡ್ ಬಾಡ್ದು ಯಾನ್ ಮಲ್ಪೆ ಬಂಡ ಏನೇ ನಂಬುವೇರು. ಬೊಕ್ಕದ ಒಂತೆ ವರ್ಷ ಪೋನಾಗ ಇಂಚ ಹಾಕೊಂಡು ಈ ಪುರ ಪ್ರಕೃತಿ ವಿಕೋಲ ಬಂದಾಗ ಬೆಡ್ ಲೈಜಿ ಬೊಕ್ಕ ದಾಲ ದಾಲ ಒದಿಯುಜಿ ಅವಳು. ಅಪಗ ನಮ್ಮ ಹಿರಿಯಾಕುಲು ಒಂಜಿ ಬಯಲಕಾಂಡ ಆವಡ್ ಒಂಜಿ ಉಜ್ಜಪತ್ತು ಜಾಗರ ಅಂಚಿನ ಪುರ ಇಲ್ಲು ಪುರ ಮಲ್ತೊಂದಿತ್ತಿದ್ದೇರು. ಬೊಕ್ಕ ನಮಕ್ ಇದ್ದದಾದ ಒಂಜಿ ಇಲ್ಲು ಕಟ್ಟಿಬಿಟ್ಟಿಗೆ ಅವಳು ಲೆವೆಲ್ ಆವಡು ಲೆವೆಲ್ ಆದ ಮಣ್ಣು ಪೂರ ಹಾಕಿ ನಿಗುತ್ತು ನಿಗುತ್ತು ಮಿತ್ತ ಇಂಟರ್ಲಾಕ್ ಆಂಡ ಅಪ್ಪ ಒಂಜಿ ಪೊರ್ಲು ತೋಜಿಂಡು ಸುರುತ್ತ ಬರ್ತದ ಮಣ್ಣು ಉಲಾಯಿ ಪೋಕೊಂಡು ಅಲ್ಪ ಇಲ್ಲು ಜಾಲದ ಜಾಲಿದ ಉಗ್ಗೇಲಕ್ಕೊಂಡು ಅವ್ ನೀರ್ ಕಂತದ ಈ ಪೊಡಿ ಮಣ್ಣ ಜಿಂಜಾದಿನ ಪೂರ ಜಪ್ ಜಪ್ಪುನಾಗ ಅವು ಉಗ್ಗೆಲ್ಲ ಇಜ್ಜಿ ಬರೆಲ್ಲ ಇಜ್ಜಿ ಇಲ್ಲು ಲಕ್ಕು ಇಂಚಿನ ಪರ ಪರಿಸ್ಥಿತಿಲು ಬರ್ಕೊಂಡು ಬತ್ತ ನಮ್ಮ ವರ್ಷದ ವರ್ಷ ನಮ್ಮ ದೋಟಲು ಕಂಗುಲು ಪೂರ ವಾ ಗುಡ್ಡೆ ಆವಡು ಇಂಚಿನ J C B ಕೊನೋದು ಅವು ಮಲೆ ಉಪ್ಪಾಡು ಅಥವಾ ತೋಂಕು ತೋಡು ಉಪ್ಪಾಡು ಇಂಚಿನ ಉಪ್ಪಾಡು ಅವು ತೂಪು ಜನ ನಮ್ಮ ನಡಂದೆ ಒಟ್ಟು ಗರ್ಪುನು ನಡ್ಪಿನಿ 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 ಎಂಕ್ಲೇಗ್ ನಾನು ಏನ್ ಬಂತೀನಿ ಪೋಂಡ ಬೊಲ್ಲ ಪೋವಾಡು ಬಂತೀನಿ ಐತ ಏಪ ಎಂಕ್ಲೇಗ್ ಅನುಭವ ಬರ್ಕೊಂಡು ಅಪಗ ಮಾತ್ರ ನಮಗ್ ಗೊತ್ತಾಗ್ತೀನಿ ಅವು ಓಲ್ನಾತನಪ್ಪ ಇತ್ತೆ ನಮಕ್ ದಾನ ಹೆಂಗೆ ನಮ್ಮ ದಾರ ತೊಂದ್ರೆ ಇದೆ ನಮ್ಮ ಎಡ್ಡೆಡುಲ್ಲ ಅಂತೀರಿ. ಮತ್ತೆ ದುಬೈಡ್ ಮರಣಿ ಬೊಲ್ಲ ಬತ್ತಣತೆ ಬಾರಿ ಬಸ್ ಇತ್ತ ಐಕ್ ಇಂಜಿನ ಕಾರಣ ಕೊರ್ಪಾರ ಇದು ಅವಳು ದಾಲ ತೋಟ ಇದ್ದಿ ಗರ್ದು ಜೇರು ಪೊಯ್ಯದವು ಅಂಡ ಬೊಲ್ಲ ಬತ್ತುಂಡಲ ಅಂದತ್ತೆ ನರಮನದ ಇಂಚಿನ ವಿಕೋಪಲ ಆತುಜಿ ಮೂಲ ಆತಂಡಲ ಡಯಕ್ ಬಂಡ ಮೂಲ ತುಂಬೋ ಜಿಂಚಿಲ ಬರ್ತೋಡು ಕಡಿಮೆ ಆತೆ ಈ ಚರಂಡಿ ವ್ಯವಸ್ಥೆ ಆ ತಕ್ಕುಲೊಂದು ಮಲ್ಪೊಂದು ಪೂಜೆ ನಮ್ಮಲಕ್ಕ ಪಿಟ್ಟು ಅವು ಒಂದು ಪೂರ ಇಂಚ ಉಪ್ಪುಜಿ ಮೂಲ ಮಾರ್ಗದ ಬರಿತ್ತು ಖಂಡಿತ ಅಂದ್ ಮತ್ತೆ ಈ ವಿಕೋಪ ಆಂಡಲ ನಮ್ಮ ನರಮಾನೆ ಬದುಕು ಕಂಡತ್ತೆ ಒಂದಿನತ್ತಲ ದಾಲ ಎತ್ತಿ ಕಡಿಮೆ ಆತುಜಿ ಓರ್ಲ ವೈರ್ ಕಡಿದು ಬೋರ್ದುಜಿ ಅತ್ತು ನೀರು ಮುಕ್ಕು ಸಹಿಸ್ತೀನಿ ಅವು ಪೂರ ಬಾರಿ ಬಂಡ ಬಾರಿ ಕಡಿಮೆ ಅದೇ ಅಂಚಿನ. ಸರಿ ಡಿಕುನರೇ, ಸೊಲ್ಮೆಲು ಗಿರೀಶ್ ಶೆಟ್ಟರು ಬರೆ ಬೇರೆ ಯಾನ್ ಯಾನ್ ಪನ್ಪುನ ಅಹಂಕಾರ ನಮ್ಮ ಜೀವನ ಅದೇ ಆಸೆಗೆ ಬೆಂಕಿ ಇಟ್ಟರು, ಮಂಗನನ್ನು ನೇತಾಡಿಸಿದರು, ದನವನ್ನು ಕಡಿದು ಪ್ರತಿಭಟನೆಯಲ್ಲಿ ರೋಡಲ್ಲಿ ತಿಂದರು. ಇದಕ್ಕೆ ಹೇಳುವುದು ಪ್ರಕೃತಿ ತಾಯಿ ಮುನಿದರೆ ನಾವೆಲ್ಲ ಶೂನ್ಯ. ಮನುಷ್ಯ ಪನ್ಪುನ ಪಾತೆರ ಸತ್ಯ ನಾಯಿನಾಂಡಲ ನಾಯಿ ಅಂಡಲ ಅವು ನರಮಾನಿ ಏಪೊಗ್ಲ ನಂಬರೆ ಬಲ್ಲಿ. ದುಬೈಡ್ ಬರ್ಸ ಪ್ರಪಂಚದಾದ್ಯಂತ ವ್ಯತ್ಯಾಸ ಕಾರಣ ಇಂಚಿನ ಬಂದಾಗ ಜಾಗತಿಕ ತಾಪಮಾನ ಅಂತ ಬಂತಾರೆ ಅವು ಜಾಸ್ತಿ ಆಗ್ತದೆ. ಮತ್ತೆ ಅಮೇರಿಕಾದಂಚಿನ ದೇಶೋಡೆ ಈ ಸರಿ 51 degree Celsius temperature ಮಾಡಿ ದುಬೈದಂಚಿನ ಆ ಪ್ರದೇಶೋಡು ಪಿದೆ ಬರ ಸಾಧ್ಯತೆ 46 ಡಿಗ್ರಿ ನಮ್ಮ ಮೂಲ 30 31 ಗೊಬ್ಬರವಾಡು ಬಂದಾಗ ಒಂಜಿಗೆ ಈ ಒಂದು ಕಡಲ ಕರೆಕ್ಟ್ ಇತ್ತು ಹಿಡಿದವರ ಮುಲ್ಪ ನೀರ್ದ ತೇವದ ಅಂಶ ಗಾಳಿ ಜಾಸ್ತಿ ಇತ್ತು ನಂಗೆ ಬೇಗಪ್ಪನ ಇಟ್ಟು ಕುಲ್ಲರೆ ಸಾಧ್ಯ ಅಂಚಿನ ಅಂಚಿನ ಪರಿಸ್ಥಿತಿ ಆಗ್ತದೆ. ಈ ಜಾಗತಿಕ ತಾಪಮಾನ ಹೆಚ್ಚಾಣಂದಾಂಡ ಭೂಮಿದ ಮೆತ್ತಿತ್ತಿನ ಮನುಷ್ಯ ಮಾತ್ರ ಪ್ರತಿ ಒಂಜಿ ಜೀವರಾಶಿಗಳ ಒಂಜಿ ಆಪತ್ತು ಬರ್ಪುನ ಸಾಧ್ಯತೆ ಉಂಡು. ಹಲೋ, ನಮಸ್ಕಾರ. ನಮಸ್ತೆ. ಆಸ್ಟಿನ್ ಕನ್ನಡೊಂಜಿ ಪಾತೆರೊಂಡತೆ ಬಗೆಯದಿರಿ ಭೂಮಿ ತಾಯಿಯ ಒಡಲು ಅದು ನಮ್ಮ ನಿಮ್ಮೆಲ್ಲರ ಜೀವ ಸಂಕುಲದ ಮಡಿಲು I ನಮ್ಮ ಅರ್ಥವಂತ ಒಂಜ ಆ ದರೆಯೇ ಮುನಿದು ನಿಂತಿರಲು ಬದುಕಲು ಎಲ್ಲಿ ಓಡುವೆ ಮಾನವ ಅದೇ ಆ ದಾದಾನು ಮಾಡಬಾರದು ಮಾಡಿದ್ರೆ ಆಗ್ಬಾರ್ದು ಆಗ್ತದೆ ಇತ್ತೆ ಅನುಭವ ಬರೋನುಂಡು. ಅಂಚಿಡ್ದು ಪರ್ವತದ ಮಾತ ಜರಿಯೊಂದು ಇತ್ತೆ ನಮ್ಮ ಹಿಮಾಲಯದ ಬಗ್ಗೆ ಪಾತಿರಲ್ಲ ಸಮುದ್ರ ಮಲ್ಲ ಒಂದುಂಡು. ಬೊಂಬೈ ನಾನ ತಿಕ್ಕು ಜನಕ್ ಕುಡ್ಲನೇ ಅಂಚ ಮುರ್ಕೊಂಡು ಬಂದ್ರೆ ಅಪ್ಪುಜಿ ಅಂಚಿ ನಮ್ಮ ಅಂಡಮಾನ್ ನಿಕೋಬಾರ್ಗೆಲ್ಲ ಸಮಸ್ಯೆನೆ. ಇಂಚಿನ ಪ್ರಕೃತಿ ವಿಕೋಪ ನಮ್ಗೆ ಗೊತ್ತಿತ್ತದ, ನಮ್ಗೆ ಗೊತ್ತಿತ್ತದ ನಮ್ಮ ಮಂತೊಂದಿಲ್ಲ. ನಮ್ಮ ಭೂಗರ್ಭ ಶಾಸ್ತ್ರಜ್ಞರ ಪಣ್ಣಿನ ವಿಷಯ ನಮ್ಮ ಚೇರ್ನೆ ಐತಿ. ಪ್ರಕೃತಿ ಬಗ್ಗೆ ನಮ್ಗೆ ಏತು ಮಾತು ಗೊತ್ತಿತ್ತದಕ್ಕ ನಮ್ಮ ಪಾತಿರುವ ಅಂಡ ಐತ ಬಗ್ಗೆ ಒವ್ವಲ ಮನ್ಪೆರ್ ಪೋಪುಜ. ಆ ಕಾಡ್ದವ್ಲ ಈ ಕಾಸ್ತ ಒಂಜಿ ಆಸೆ ಬೋಡಾದು ಆ ಡ್ಯಾಮುಲು ಆ ಒತ್ತುಲೆ ಕಾಡ್ದ ಉಲಾಯ್ಡೇ ಕೆರೆಕುಲುಲ್ಲ ಕೆರೆಕುಲು ಒಂದು ಆಯಿ ಪೆಟ್ಟಿಗೆನೆ ಅಲ್ಪ ಹೊಸರ್ ಬರ್ಪುಂಡು ಅಂದತೆ ಪಿರ ಹೋಮ್ ಸ್ಟೇಗೆ ಪೇಯಿಂಗ್ ಗೆಸ್ಟ್ಗೆ ಬಕ್ಕೆಂಚಿನ ಮನ್ನಂಗಟ್ಟಿ ಮಾತ ಉಂಡು ಪಂಪ್ ಹೌಸ್ ರೆಸಾರ್ಟ್ಗೆ ಮಾತ ಇತ್ತಿನೇನು ಅತಿಕ್ರಮಣ ಮಂತೋ ನೀರು ಅಂಚೆ ಸುದೇಟ್ ಪೋಪುನ ಅಂಚಿನ ತುಲೆ ನಮ್ಮ ರಾಜ ರಾಜಕಾಲುವೆಯನ್ನು ಪುಣ್ತುಲೆ ನಮ್ಮ ಮುನ್ಪನೆ ಅಲ್ಪ ಅಲ್ಪ ರಾಜ್ಯ ಕಾಲುವೆ ಅಲ್ಪ ಮಾತ್ರ ಒತ್ತುವರಿ ಆಗಿದೆ. ಸುದೇಕ್ ಪೋಪುನ ನೀರು ಅವಡಿ ಪೋಪುನ ಅಕ್ಕನೆ ಆಪು ನಮ್ಮ ತುಲೆ ಅಡ್ಡಿಯಾರ ಪೋಪುನ ನೀರು ಅಡ್ಡಿಯಾರ ಅಂಚಿನ ಅಡ್ಡಿಯಾರಿಕೆದಾದ ಮಣ್ಣು ಮುಚ್ಚಿ ಕೂಟೇರಿ ನಮ್ಮ ಅವು ಸರಿ ಅಣ್ಣ ಸೊಲ್ಮೆಲು ಪಾತೇನ ಸರಿ ಏನೊಂದು ಸೊಲ್ಮೆಲು ಸುರೇಶ್ ಪಡುಬಿದ್ರಿ ಬರೆ ಪೆರಂಜಿ ಆರ್ ಪದ್ಯನೆ ಬರೆತೀರು. ಜರಿಯುನ ಜಾಗಿಡು ಇಲ್ಲು ಕಟ್ಟದು ಗುಡ್ಡೆನು ದೂರೊಂದುಲ್ಲ ಪೆದಿಯಪ್ಪನೆ ತೊರ್ತುದು ದಂಟದು ಪೋಯಾಡ ಪ್ರಕೃತಿ ಮುನಿಯಂದೆ ಕುಲ್ಲುವ ಕೈತೆನ್ನೆ ಕಣ್ಣಿಗೆ ಮುಟ್ಟುನ ಕಾಲ ಬತ್ತನು ನರಮನಿ ಸರಿಯಾಪಿನಿ ಒರಾನೆ ಎಂದು ಬರೊಂದಿಲ್ಲ. ನಿಜವಾದ ಒಂಜಿ ಪ್ರಕೃತಿ ಬೊಜ ಕುಡರ ಪಾಠ ಕಲ್ಪ ಒಂದು ಪ್ರಕೃತಿ ಎದುರು ದಾಲತ್ತು ಒಂದಕ್ಕೆ ದಾದ ಕಾರಣ ಕೇಂಡ ಕೇನುನ ಗತಿದಾಂತಿನಂಚಿನ ಪರಿಸ್ಥಿತಿ ಬೈದನೆ ನಂಕ್ ಸ್ವಾತಂತ್ರ್ಯ ಪೂರ್ವಡು ಇತ್ತಿನಂಚಿನ ಎಚ್ಚರಿಕೆ ಸ್ವಾತಂತ್ರ್ಯದ ಬೊಕ್ಕ ಇಚ್ಚಿ ನಮನ ಬ್ರಿಟಿಷರು ಆಳೊಂದಿತ್ತಿನಂಚಿನ ಕಾಲೋಡು ಆಂಡಲ ಒಂಜಿ ನೀತಿ ಇತ್ತಡು ಐಡ್ದು ಬೊಕ್ಕ ನೀತಿ ದಾಂತಿನಂಚಿನ ಸ್ಥಿತಿ ನಂಕಿನಿ ಬರ್ರೆಗ್ ದಾದ ಕಾರಣ ಅಂದು ಪನ್ನಾಗ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ನಮ್ಮ ಓಯನಿನಿ ತುಳುನಾಡೆಂದು ಪನ್ಪನ ನೆಕ್ ನಿಜವಾದ ದುಂಬುದ ಸ್ಥಿತಿಟ್ಟು ಆ ಕೃಷಿ ಬದುಕನ್ನು ಅವಲಂಬನೆ ಮಲ್ತೊಂದಿತ್ತಿನಂಚಿನ ಕಾಲೋಡು ನಮ್ಮ ಹಿರಿಯರು ಒಂಜಿ 100 ವರ್ಷದ ಪಿರಾವುಡು 50 ವರ್ಷದ ಪಿರಾವುಡು ಸಾಗೋಳಿ ಮಲ್ತೊಂದು ಆಕುಲು ಕೆರೆ ಗುಗ್ಗೇಲು ತೋಡೊಂದು ಪನೆಪಾಡೊಂದು ಆ ಸಾಗೋಳಿ ಮಲ್ತೊಂದಿತ್ತಿನ ಕಾಲೋಡು ಇತ್ತಿನಂಚಿನ ಶಾಂತಿ ನೆಮ್ಮದಿ ವ್ಯವಸ್ಥೆ ಇನಿ ದಾಂತೆ ಪೋಂಡು ದಾಯಗಿಂದು ಕೇಂಡ ಕೃಷಿ ಬದುಕು ನಾಶ ಆನಗ ಒಂಜಿ ರೀತಿದ ಆಪತ್ತು ಬರ್ಪಿನ ಪನ್ಪಿನಕ್ಕೆ ಒಂದೇ ಉದಾಹರಣೆ ಒಂಜಿ ರಡ್ನೇ ದಾದ ಅಂದು ಪನ್ನಾಗ ಆ ಗುಡ್ಡೆ ಬೊಕ್ಕ ತುದೆ ಪನ್ಪಿನವು ಆ ನಿಜವಾದ ಒಂಜಿ ಪ್ರಕೃತಿದ ನಿಯಮ ಒಲ್ಪ ಇತ ನಮ್ಮ ಒಂಜಿ ಜೀವ ಪನ್ಪ ನಮ್ಮ ನಮ್ಮ ಈ ಮನುಷ್ಯ ಪ್ರಕೃತಿ ಎಂದು ಪನ್ಪ ಆ ನಮ್ಮ ಮೋನೆ ಒಂಜಿ ಕಡೆಟ್ ಎತ್ತರ ಉಂಡು ಒಂಜಿ ಕಡೆಟ್ ತಗ್ಗುಂಡು ಒಂಜಿ ಕಡೆಟ್ ಗುರಿ ಉಂಡು ಒಂಜಿ ಕಡೆಟ್ ಹೊಟ್ಟೆ ಉಂಡು ಒಂಜಿ ಕಡೆಟ್ ನಿಗ್ಗಿದುಂಡು ಉಂದು ಅವಿನ ಕಾಲಿನ ಮೊಂಜಿ ಡಬ್ಬೆ ದಲ್ಕದಾಗಿ ದೇವೇರು ನಂಕ ಮಲ್ತಜೇನು ಪಾಂಚಭೌತಿಕ ಶರೀರ ಅಂದು ಪನ್ಪನಮ ಪ್ರಕೃತಿಲ ಪಾಂಚಭೌತಿಕ ಅವೇ ಪನ್ಪಿನಿಯಾನ ಐನು ತತ್ವರೆಡ್ದವರನ್ನೇ ಆತಿನಂಚಿನ ಇತ್ತೆ ಅವೇನಿತ್ತೆ ಇನಿ ಗುಡ್ಡೆನು ಸರ್ಕೆ ಮಲ್ತದು ತುದೆಕ್ ಕಡಲಿಗೆ ನಿಗಿತ್ತದು ಲೆವೆಲ್ ಮಲ್ತಿ ಸಾತಿಗೆ ಇಂಚಿನ ಆಪುಂಡು ಅವು ಆಯಿನಂಚಿನ ಒಂದು ಉಂದೆ ಇತ್ತೆ ಪ್ರಕೃತಿ ಒಂಜಿ ವಿಕೋಪ ಪಂಡ ಎಂಚಿನ ದೇವೇರ್ ಮುನಿನಿಂದ ಅರ್ಥ ಪ್ರಕೃತಿ ಪಂಡ ಏರ್ ಗುಡ್ಡೆ ಪಂಡ ಏರ್ ಮಣ್ಣು ಪಂಡ ಏರ್ ದೈವ ಪಂಡ ಏರ್ ಸತ್ಯ ಪಂಡ ಏರ್ ಉಂದಕ್ಕೆ ಒಂಜೆಕ್ಕಲ ಬಿಲೆ ಕೊರೊಂದಿನಂಚಿನ ಕಾಲ ಬಂದಾಗ ಕಾಸಿಗೆ ಬಿಲೆ ಪನ್ಪಿನಂಚಿನ ಕಾಲ ಬಂದಾಗ ನಂಗೆ ಆಯುಷ್ಯ ಉಪ್ಪರ ಸಾಧ್ಯ ಉಂಡಾ ಅತ್ತಂದಣ್ಣ ನಂಗೆ ಆರೋಗ್ಯ ಉಪ್ಪರ ಸಾಧ್ಯತೆ ಉಂಡಾ ಇನಿ ನಮ್ಮ ಸರ್ಕಾರ ಸರ್ಕಾರ ಅಂದು ಪನ್ಪ ಆ ಸರ್ಕಾರ ಏರ್ ನಮನೆ ಆಂಡ ಆ ಅಧಿಕಾರಗೂ ಪೋಯಿ ಸಾತಿಗೆ ಆಯಗ್ ಬರ್ಪಿನಂಚಿನ ಅಹಂಕಾರ ಆಯೆ ಮಲ್ಪುನಂಚಿನ ಅನಾಚಾರ ಆಯೆ ಪೋಪಿನಂಚಿನ ಕಾಸದ ವ್ಯವಹಾರ ಆ ವ್ಯವಹಾರನೇ ಇನಿಕ್ ಮಾರಿ ಬತ್ತೀನಿ ನಂಕ್ ಇಜಿಂದಾಂಡ ಆ ಕೃಷಿ ಬದುಕನ್ನು ನಾಶ ಮಲ್ತದು ವಾ ಯೋಜನೆಲ ನಮ್ಮ ಜಿಲ್ಲೆಗೆ ಅತ್ತಡ ನಮ್ಮ ಈ ತುಳುನಾಡಿಗೆ ಆ ಕನದಿನನೇ ಆ ನಮ್ಮ ಅಭಿವೃದ್ಧಿ ಅಭಿವೃದ್ಧಿ ಎಂದು ಪನ್ಪ ವಾ ಕಾರ್ಖಾನೆ ಬತ್ತದ ಮುಲ್ತ ಒಂಜಿ ಕೃಷಿಕಾಗ ಆತ ಪ್ರಯೋಜನ ಏರೆಗೆ ಆತನ ಪನ್ಲೆ ಜನಕುಲು ಸೈಪಿನಂಚಿನ ಸ್ಥಿತಿ ಬತ್ತನ ಐಕ್ ಬೋಡಾದು ನಂಗೆ ಕೊರೋನಾ ಬಂದಾಗ ಎಂಚಾಂಡ್ ಇಲ್ಲದಲ್ಲ ಎಂಚ ಕುಲೊಂಡ ನಮ್ಮ ಅಂಚೆನೆ ಇನಿಲ ಒಲ್ಪ ಇಲ್ಲು ಕಟ್ಟುನ ಒಲ್ಪ ಎಕಡಾರು ಬಾರಿ ಪೊರ್ಲುಡಾವೇನು ಪಂಡೀರು ಆ ಭೂಗರ್ಭ ಶಾಸ್ತ್ರನು ಅಧ್ಯಯನ ಮಲ್ತದು ಆ ದುಮ್ಮು ಮಲ್ತೊಂದಿತ್ತಿನಂಚಿನ ಬೇಲೆ ದುಮ್ಮು ಆ ನಂಕ್ ಜನಪದ ಜಗತ್ತಡು ಒಲ್ಪ ಇಲ್ಲು ಕಟ್ಟೋಲಿ ಒಲ್ಪ ಗುವೆಲ್ ತೋಡೋಲಿ ಓಲು ಆ ಕೃಷಿ ಮಲ್ಪೋಲಿ ಎಂಚಿನ ಜಾಗ ಪನ್ಪಿನ ಒಂಜಿ ಅಕಲ್ನ ಒಂಜಿ ಜನಪದ ವಿಜ್ಞಾನನೇ ಒಂಜಿ ಪನೊಂದಿತ್ತಿನಂಚಿನ ವ್ಯವಸ್ಥೆ ಇತ್ತನೆ ಇನಿ ಅವೇನು ಮಾತ ಮೀರ್ದು ಅವೇನು ಮಾತ ಮೀರ್ದು ಹೆಚ್ಚ ನಮ್ಮ ದೂರ ಪೋಪಿನ ಬಡ್ಚಿ ಇನಿ ರೈತರಿಗೆ ಪೊಯ್ಯದೆಪ್ಪರೆ ಬಲ್ಲಿ ಬಂಡೇರು ರೈತರಿಗೆ ಓಡೋಡು ಪೊಯ್ಯದೆಪ್ಪರೆ ಬಲ್ಲಿ ಬಂಡೇರು ಒಂದು ಬಾರಿ ಬೇನಡಿಯಾನ ಪನೊಂದುಲ್ಲೆ ಎಂಕುಲು ತಾರದ ಮುದೇಲ್ಗೆ ಒಂಜಿ ಕಟ್ಟಪುಣಿಕ್ ಒಂಜಿ ಕಂಡೋಗು ಪಾಡ್ರೆ ಒಂಜಿ ಇಲ್ಲು ಪಾಪದ ಒಂಜಿ ಕಟ್ಟರೆ ಓಡೋಡು ಎಲ್ಲಿಯ ಪೊಂಗೈ ಓಡೋಲೆಡು ಆ ಎಂಕುಲು ಪೊಯ್ಯದೆತ್ತೊಂದಿತ್ತ ಇನಿ ಒಂಜಿ ಓಡ ಪೊಯ್ಯದೆತ್ತನಂಡ ఆయన ಮಿತ್ತು ಕೇಸಾಪುಂಡು ಆಂಡ ಇನಿ ಒಂಜಿ ರಡ್ಡು ದಕ್ಕೆತ್ತಿನಂಚಿನ ಊರುಡು 25 ದಕ್ಕೆ ಆತಡು 25 ದಕ್ಕೆ ಆದದೆತ್ತೊಂದುಲ್ಲೇರು ಪಾರ್ಟಿ ಪಾರ್ಟಿದ ಕಲ್ಲ ದಕ್ಕೆ ಆತಡು ನೀನು ಏರ್ಕೆ ನೀರು ಕೊಟ್ಟೆಡು ಗರ್ತದು ಪುಡಾಯ್ಡು ಪಾಡ್ದು ಓಡ ಆ ಪೊಂಗ ಓಟೋಡು ಓಡೋಡು ಕೊನೊಂದಿತ್ತಾರತ್ತೆ ಇತ್ತ ಅಂಚತ್ತು ಮಲ್ಲ ಮಲ್ಲ ಮೆಷಿನರೀಸ್ ಅವೇ ಬಂದಿನಿ ಜೆಸಿಬಿ ದಂಚಿನ ಮೆಷಿನರಿಡೆ ಗರ್ತದ ಅವು ಜೀವ ಜಲ ಜೀವ ರಾಶಿಲು ಉಂಡತೆ ಐಕಾವಡು ಒಂದೈಕಾವಡು ಮಾತೆಕ್ಲ ಒಂಜಿ ಬಾರ ತೊಂದರೆ ಆಪನಂಚಿನ ಕಾರಣ ಇದ್ದಿರ ಹಿಡಿದವರ ಸರ್ಕಾರ ಐಕೊಂಜಿ ಕಾದಿದ ಗಂದುಂಡು ಪೊಯ್ಯ ಇಂಚ ದೆಪ್ಪೊಡು ಏತಿಗೆಪ್ಪೊಡು ಒಂಜಿ ಲೆಕ್ಕಾಚಾರ ಮಲ್ತೇರು ಇನ್ನು ಆಪಿನಂಚಿನ ಕಟ್ಟಣ ನಿರ್ಮಾಣ ಏತು ಪೊಯ್ಯ ಬೋಡು ಐಕ್ ಏತು ಜಲ್ಲಿ ಬೋಡು ಭೂಮಿನ ಬಗೆಯುತ್ತದೆ ಅವೇನು ಮಲ್ಪಡತ್ತೆ. ಹಲೋ ಹಲೋ ಏಪನ ಮಾಡ ಬುಲ್ಡೋಸರ್ ಇಟಾಕಿ ಬತ್ತಿರ್ತದೆ ಅಪ್ಪಗೆ ಗುಡ್ಡೆ ಗರಿಪರೆ ಸ್ಟಾರ್ಟ್ ಅಂತುಂದೆ ಆ ಅಪ್ಪಗೆ ಪೋಂಡು ದಾಯಪಂಡ ಒಂಜಿ ನಮ್ಮ ಸಾಲ ಆದಿತ್ತನ ಕೂಲಿ ಒಂಜಿ ತಾಲನ ಬಕ ಮಾತ್ರ ಊತ ಒಂದೇ ಪೋಪುನತೆ ಆ ಅಂಚೆನೆ ಒಂಜಿ ಪ್ರಕೃತಿನ ಅಂಚೆನ ಒಂದುಂಟು. ಆ ಪ್ರಕೃತಿ ತಾನಷ್ಟೇ ನಾಶವಾಗುವುದಿಲ್ಲ, ತನ್ನನ್ನು ನಾಶಪಡಿಸಿದವರನ್ನು ನಾಶಪಡಿಸಿಯೇ ತೀರುತ್ತದೆ ಪನ್ಪುನ ಒಂಜಿ ಅರ್ಥ ಉಂಡು. ಅವು ಸತ್ಯವಾಯಿನ ಪಾತೆರ. ನಮ್ಮ ಇತ್ತೆ ನಮ್ಮ ಈತ್ high tension wire ಪೋತುಲು ಜಲವಿದ್ಯುತ್ ಉತ್ಪಾದನೆ ಆಪುಡು ಒಂದು ಕಾಡು ಆ high tension wire ತಗ್ಗದುಂಡತೆ ಏತ್ ಆನೆಲು ಸಹಿತ ಏತ್ ಸಸ್ಯ ಸಂಕುಲಲು ಜೀವ ಸಂಕುಲಲು ಪೋಯ ಆ ಡೈರೆಕ್ಟ್ ನಮ್ಗೆ ನೀರು ಕಡಲ್ ಬರ್ಪುನ ಅಲ್ಪ ಅಲ್ಪ ಲಗಾಡಿದೆತ್ತು ಗುಡಿಯ ಅತೆ ಒಂಜಾಲನ ಡ್ರೈ ಆದ ಭೂಮಿಗೆ ಪೋಂದುಂಡ ಇಜ್ಜಿ. ನೇನು ಮಾತ ಎನ್ನುವಾಗ ನಂಗೆ ಭಾರಿ ಬೇಜಾರಾಪುಂಡು. ಇತ್ತೆ ಒಂಜಿ ಗಾಂಧಿ ಒಂಜಿ ಪಾತೆರ ಬಂತೇನೆ, ಆ ಪ್ರಕೃತಿ ನಮ್ಮ ಆಸೆನ ತೀರಿಸೋನಿಗೆ ಆನ ದುರಸೆನತ್ತೊಂದು ಒಂಜಿ ಪಾತೆರ ಬಂತೇನೆ. ಇತ್ತೆ ಇತ್ತೆತ್ತೂಲೆ ತೀರ್ಥಹಳ್ಳಿ ಹಿಡ್ದು ಆಗುಂಬೆ ಪಶ್ಚಿಮ ಘಟ್ಟ ಮಾರ್ಗವಾದ ಒಂಜಿ ಸುರಂಗ ಮಾರ್ಗ ಮನ್ಪುನ ಒಂಜಿ ದುಂಡು ಕಾರ್ಯಕ್ರಮ ರೀತಿಯಲ್ಲಿ ಇತ್ತೆ ಹುಬ್ಳಿ ಅಂಕೋಲ ರೈಲು ಮಾರ್ಗಕ್ಕೂ ಕೂಡ 2 ಲಕ್ಷ ಮರಣ ಕರ್ಪು ಒಂಜಿ ಸುದ್ದಿ ಉಂಡು. ಇತ್ತೆ ಭೂಗರ್ಭ ಯೋಜನೆ ಕೊಡೋದು ಮತ್ತೆ ಬಕ್ಕ 2 ಲಕ್ಷ ತೀರಾ ಮರ ಕಟ್ಟೊಂದಿಲ್ಲ. ಸಾಗರದ್ದು ಸಿರಸಿಮಠ ರೈಲು ಮಾರ್ಗ ಆಪಣಿಗೆ, ಐಟ್ ಧರ್ಮಸ್ಥಳ ಏರ್ಪೋರ್ಟ್ ಆಪಣಿಗೆ, ಐಟ್ ಕೊಲ್ಲೂರು ತೀರಾ ಏರ್ಪೋರ್ಟ್ ಆಪಣಿಗೆ, ಐಟ್ ತೀರಾ ಸಿಗಂದೂರು ಶಿವಮೊಗ್ಗ ಸಿಗಂದೂರು ಚತುಷ್ಪಥ ರೋಡ್ ಮಲ್ಪೇರಿಗೆ. ಈ ಯೋಜನೆಗೆ ಸರ್ಕಾರ ದುಮ್ಮು ಬತ್ತನಂಗ ಒಂದೆಲ್ಲ ಒಂದು ಮಾತ್ರ ಪರಿಸರ ಸೂಕ್ಷ್ಮ ಪ್ರದೇಶ ಏತ್ ಮಾತ್ರ ಹಾನಿ ಆಪುಂಡು. ಇತ್ತೆ ತಿಂತ ಇತ್ತೆ ಪೆಟ್ಟು ತೆಂಪುನಿಯಲ್ಲಿ ಪಾಪದ ಗುಡ್ಡಗಾಡು ಜನಾಂಗದ ಸಾಮಾನ್ಯ ರಾಜಕಾರಣ ಇಂಜಿನಿಯರ್ ಕರೆಕ್ಟ್ ಮನ್ಪೇರು. ಇತ್ತೆ ಒಂಜಿ ನಮ್ಮ ರೋಡ್ ಪೋನಾಗ ಅಗೆಲ ಮನ್ಪೆಟ್ಟಿಗೆ ಸ್ವಲ್ಪ ಡಿಗ್ರಿ ನೆಟ್ ಮನ್ಪೇರು ಅವು ಇಮಿಡಿಯೇಟ್ ಒಂಜಿ ಬಾರಡಿಗೆ ಪನ್ಪುಂಡು. ಐಕೆ ಯೋಜನಾಧಿಕಾರಿಗಳ ಬಚ್ಚಿ ಯೋಜನೆ ಅಲ್ಪ ಲಂಬವಾಗಿ ಇರ್ತದೆ, ಅವು ಗುಡ್ಡೆ ಜಾರಿಪುಂಡು. ಅವೇನೆ 45 ಆಪತ್ತೊಂದು ಕಮ್ಮಿ ಅಪ್ಪಿಗೆ ಏನು ಇಲ್ಲ ಏರ್ಲ ಯೋಚನೆ ಮನ್ಪುಗೆ. ಸರಿ ಸೊಲ್ಮೇಲೆ ಸೊಲ್ಮೇಲೆ ಅವೈಜ್ಞಾನಿಕ ಆರು ಬಾರಿ ಪೊರ್ಲುಡು ಪಂಡೇರವೇ ಅದೇ ಮರಣಿಗೆ ಕೇಂದ್ರ ಸರ್ಕಾರ ಬಂಡು ಪಶ್ಚಿಮ ಘಟ್ಟ ಪಾರಂಪರಿಕ ತಾಣ. ಬಂದು ಜುಲೈ 31ಕ್ಕೆ ಘೋಷಣೆ ಮಾಡ್ತಾರೆ. ಅವೇನು ನೆಡು ದುಂಬೆ ಮಲ್ತಿತ್ತುಂಡ ಒಂತಣ್ಣಲ ಒರಿದು ಇತ್ತೆ ಒಂಜಿ ಬಾರಿ ಮಲ್ಲ ಒಂಜಿ ಷಡ್ಯಂತ್ರ ಅಂದೆ ಪಣ್ಪರ್ ಈ ಪಶ್ಚಿಮ ಘಟ್ಟದ ಬರೀಟ್ ಒಂಜಿ 5 ಸೆನ್ಸ್ ಜಾಗ್ಗೆ ತೊಂದಿರು ಜಾಗ್ಗೆ ತಂದು ಐಟ್ ಒಂಜಿ ಶೆಡ್ ಪಾಡ್ದು ಶೆಡ್ ಪಾಡ್ದು ಡೋರ್ ನಂಬರ್ ಅಂದು ಅಕ್ರಮವಾದ ಐತ ಸುತ್ತಮುತ್ತ ಎತ್ತಿನ ಎಕರೆ ಗಟ್ಟಲೆ ಮರನ ಕಟ್ಪಾಡು ಕಡ್ತದ ರಬ್ಬರ್ ಪ್ಲಾಂಟೇಶನ್ ಮಾಡ್ಕೊಂಡು ಇತ್ತ ವಯನಾಡೆಲ್ಲ ಈ ರಬ್ಬರ್ ಪ್ಲಾಂಟೇಶನ್ ಇತ್ತಿನ ನೈಸರ್ಗಿಕವಾದ ಇತ್ತಿನ ಮರನ ಮರ ಕಡ್ತದ ಈ ರಬ್ಬರ್ ಪ್ಲಾಂಟೇಶನ್ ಮನ್ಪುನೇ ಒಂಜಿ ಮಲ್ಲ ಷಡ್ಯಂತ್ರ ಅವೇನು ಒಂತ ಸಮಯ ಹಿಡಿದ ಬಕ್ಕ ಅಕ್ರಮ ಸಕ್ರಮ ಮಲ್ತದ ಮಾರ್ದು ಮುಲ್ತು ನಾಕೊಂದು ಪೋಪೇರ್ ಹಾಕುದು. ಇಲ್ಲಿ ಪಶ್ಚಿಮ ಘಟ್ಟದ ತಪ್ಪಲು ಒಂದು ಮಾಡ್ಬೇರೆ ಆತ ಒಂದು ಉದ್ಯೋಗಲ ಈ ಅವ್ಯವಹಾರ ಇತ್ತ 23,000 ಕೋಟಿ ರೂಪಾಯಿ ಎತ್ತಿನ ಹೊಳಕ್ಕೆ ಖರ್ಚಾಣಂದು ಈರು ಪಂಡರ್ ಆ ದುಡ್ಡು ಓರ್ಪೋಂಡು ಏರ್ನ ದುಡ್ಡು ಆ ದುಡ್ಡು ನಮ್ಮ ಸಾಮಾನ್ಯ ಜನಕ್ಕುಳ್ಳ ಒಟ್ಟು ಮಲ್ದಿನ ಈ ರಾಜಕಾರಣಿಗಳು ಅಕಲಕ್ಕೆ ದಲ್ಲ ಅಕಲ್ನ ಕಿಸೋಡು ಪೋತುಜ ಪೋತುಜಿ ಪೋತುಜಿ ಪೋತು ಈ ಅಕಲ್ನ ಜವಾಬ್ದಾರಿನಗಳು ನಿಭಾಯಿಸವಂದ ದುರಾಸೆಗೆ ಐಟು ಪೂರ ಮಾರ್ಜಿನ್ ಉಂಡು ಆ ಕಾಂಟ್ರಾಕ್ಟರ್ನ ಬಿರಾಡು ಒಂದಿಟ್ಟು ಮಾತೆಕ್ಲ ಕಿಕ್ ಬ್ಯಾಕ್ ಅಂತ ಪನ್ಪಿನ ಆ ಮಾರ್ಜಿನ್ ದೀವೊಂದು ಅಕಲಿಗೆ ಆ ಯೋಜನೆದ ಬಗ್ಗೆ ದಾದ ಚಿಂತೆ ಇಜ್ಜೆ ಐಟು ದಾಲಜಿ ಯೋಜನೆ ಮಲ್ಪುನೇ ಉಂಡತ್ತೆ ತಿನರೇನೆ ತಿನರೇನೆ. ಹಲೋ ಸರ್ ನಮಸ್ತೆ. ನಮಸ್ತೆ ನಮಸ್ತೆ ಅಲ್ಲಣ್ಣ. ಭೀಮನಾಮ ಸಲ್ಮೇಲ್ ಸರ್. ಭೀಮನಾಮಾಸ್ಯದ ಸಲ್ಮೇಲ್ ಸಲ್ಮೇಲ್ ಮರ್ದು ಬರ್ತಾರಾ ಸರ್? ನಮ್ಮ ಹಿರಿಯ ಕಟ್ಲಾಟಪುರ ಕುಡ್ಡದ ವಿಷಯ ಬಂತೀನಿ ಸರ್. ಕಲ್ಸಂಕಪುರ ಉಂಡತೆ ಕಲ್ಸಂಕ ಬನ್ನ ಮಲಮಲ್ಲ ತೋಟು ದುಮ್ಮತ ಹಿರಿಯಕ್ಲು ಮಂದಿನ ಹಿರಿಯಕ್ಲ ಕಾಲಟಪುರ ಎತ್ತಿನಪುರ ಇಂಜಿನಿಯರ್ ಮಕ್ಳಪುರ ಈ ಕನ್ನಡ ಪುಸ್ತಕ ಪುರ ಅಧ್ಯಯನ ಮಂತದ್ದು ಪುಸ್ತಕ ಓದುದ ಅಧ್ಯಯನ ಮಂದಿನಕ್ಕೆ ಇತ್ತೆ ದಾರಿ ಅದನ್ನು ಗೊತ್ತುಂಟು ಸರ್. ನಮ್ಮ ಪ್ರತಿಯೊಂದು ಟೂರ್ ಫೇಸ್ಬುಕ್ ಗೂಗಲ್ ನಾನಂಜಿ ಬಕ್ಕ ನಮ್ಮ ಕಲ್ಸಂಕಪುರ ಏತುಂಡು ಮಲ್ಲ ತೋಡುಪುರ ಏತುಂಡು ಗೊತ್ತುಂಟು ಸರ್. ಕುಡ್ಲಡಿ ಒಂಜಿ ಮಂಡಿದವಲುಂಟು ಬಕ್ಕೊಂಜಿ ಅಲಕ್ಕೆ ಬ್ರಿಡ್ಜ್ ಇದಾವಲುಂಡು ಕುಡ್ಲಡಿ ಬಕ್ಕೊಂಜಿ ವೈಕೆ ಬಜಾರ್ ಉಂಟು ಸರ್. ಕೊಡಿಯಾಲ್ ಬೈಡಲ್ ಒಂಜಿ ಉಂಡತೆ? ಉಂಟು ಸರ್, ಉಂಟು ಉಂಟು. ಅವೇನಪುರ ನಮ್ಮ ಅವೇನ ಐತಮಿತ್ತಪುರ ಬಿಲ್ಡಿಂಗ್ ಕಟ್ಟದ ಪುನ ನಮ್ಮ ಬ್ಯಾಂಗ್ಳೂರ್ ದಂಚಿನ ಪರಿಸ್ಥಿತಿ ಬರ್ತದೆ ಸರ್. ಅಂದ್ ಅಂದ್ ಅಂದತೆ ಪಕ್ಕ ರದ್ದನೆ ಗೊತ್ತನೆ ಪುಸ್ತಕ ಓದನೆಕ್ಕಿಲ್ಲ, mobile Google search ಮಾಡ್ಬನೆಕ್ಕಿಲ್ಲ ಮಸ್ತ್ ರಾತ್ರಿ ಬೇಕಾದ್ರೆ ಸರ್. ಅಂದ್ ಅಂದ್ ಪುಸ್ತಕದ ಅನುಭವನೇ ಬೇತೆ. ದುಮ್ಮಪುರ ಪುಸ್ತಕ ಓದಿದ ಡಾಕ್ಟರ್ ಆಗ್ತೀರಿ, ಇಂಜಿನಿಯರ್ ಆಗ್ತೀರಿ, ಪ್ರತಿಯೊಂದು ಉನ್ನತ ದರ್ಜೆ ಹೋಗ್ತೀರಿ ಸರ್. ಅಂದ ಅಕಲ್ನ ನಾಲೆಜ್ ಬೇತೆ. ಅವು ನಾಲೆಜ್ ಬೇಕು ಸರ್. ಅವು ಅವೇನು ಯಾಪಲ ಮರಪರಜ್ಜಿ ಇತ್ತೆ ನಮ್ಮತ್ತೆ ಗುಡ್ಡೆ ಜರೀದಿನ ವಿಷಯ ಇಡುತ್ತೆ ಪಾತೆರೊಂದುಲ್ಲತ್ತ ಗುಡ್ಡೆ ಜರೀದು ಬದುಕು ಹಾಳ ಒಂದುಂಡು ಜನಕುಲ್ನ ಗುಡ್ಡೆ ಜರಿ ಬಣ್ಣ ಸರ್. ಗುಡ್ಡೆ ಜರಿಯರ ಕಾರಣ ಎಂಜಿನ ಗೊತ್ತುಂಟು ಸರ್. ಇತ್ತ ಕೇರಳದ ವಯನಾಡದ ವಿಷಯ ಬಂತೀರಿ ಸರ್. ವಯನಾಡ್ ಇಂಜಿನ್ ಆದ್ರೆ ಗೊತ್ತಂడి ಅವಳು ಒಂಜಿ ಜಾಕೆಟ್ ಇಂಜಿನ್ ಗೊತ್ತಂడి ಸರ್. ಅವು ರಡ್ಡು ಗ್ರಾಮನ ಪೋತನ ಮಂತೇರಿ ದುಮ್ಮಪುರ ಗುಡ್ಡೆಗೆ ಗುಡ್ಡೆಗೆ ಇಂಜಿನ ಗೊತ್ತಂಡಿ ಸರ್. ಗುಡ್ಡೆದ ನೀರು ಜತೊಂದು ಬರಂದಂಗ ಕಪ್ಪು ಕಲರ್ ಒಂಜಿ ಗೋಡೆ ಕಟ್ಟೊಂದು ಇತ್ತೇರು, ಐಕೊಂಜಿ ಒಟ್ಟೆಂಜಿ ಒಂದು ಇತ್ತೇರು. ಅವು ಇತ್ತೆ ಓಲುಂಡು ಸರ್. ವಾ ಗುಡ್ಡೆದ ಬರಿತು ರೋಡ್ ಆಗಲ್ಲ ಮೂಲು ಅವೈಜ್ಞಾನಿಕ ಕಾರಣ ಅನ್ನು ಬಂದಿದ್ದೇರು. ಅವಳು ಓಲ ಮರ ಗಿರ ಓಲ ಕಟ್ಟಿದ್ದೀರಿ ಸರ್. ದುಮ್ಮದ ಕಲ್ಲ ಕಪ್ಪು ಕಲ್ಲು ಕಟ್ಟಿನ ಮೇಸ್ತ್ರಿಗೆ ಒಂದು ಬೆಲೆ ಇತ್ತಿತ್ತು ಸರ್. ಅಂಚಿನ ಜನಕ್ಕೂ ಉಳ್ಳೇ ಇರುತ್ತೆ ಕಪ್ಪು ಕಲ್ಲದ ಮೇಸ್ತ್ರಿ. ಇನಿದಾಲಜಿ ಕಾಂಕ್ರೀಟ್ ಮಿಕ್ಸರ್ ಕಂತೇರು ದೊರ್ತೆ ಇರುತ್ತೆ ಸರ್. ಇವರು ಬೇತು ಕಾಲ ಇತ್ತೆ ರೋಡ್ ಹಂಸ ಮಾಡಿರತ್ತೆ, ರೋಡ್ ಬ್ರೇಕರ್ ಮಾಡಿರತ್ತೆ. ಅದೇ ನನ್ಗೆ ಖಾಲಿ ತೂಲೆ ಪರಿಶೀಲನೆ ಮಾಡ್ಲಿ ಅಂದ್ ಅಂದ್ ರೋಡ್ ಬ್ರೇಕರ್ ಅನ್ನು ಗೊತ್ತಾಗ್ಲಿ. ಅದಕ್ಕೆ ಒಂದು ಸಿಮೆಂಟ್ ಗೀಟಿ ಇಂಜಿನ ಪಾರ್ದು ಮೆತ್ತೆ ಕೊಂಜಿ ಬೇಬಿ ಜಲ್ಲಿ ಪಾರ್ದು ಸ್ಪ್ರೇ ರಟ್ಟ ಅದು ಬಿಟ್ಟಿಗೆ ಅವು ಸ್ಪ್ರೇ ರಟ್ಟ ಪೋಯಿ ಪೆಟ್ಟಿಗೆ ಬ್ರೇಕ್ ಪೂರ ಬೋಂಡು ಸರ್. ಓಲಾನ ರೋಡ್ ಬ್ರೇಕರ್ ಬರ್ತದಿಲ್ಲ ಇನಿ ಒಟ್ಟುಗೂ ಕಾಸದ ಬೆರಿಯ ಪೋದು ಹಾಳಾತಿನಂಚಿನ ವ್ಯವಸ್ಥೆ ನಮ್ಮ ತೂವೊಂದುಲ್ಲ ಸೊಲ್ಮೇಲಿರೆಗೆ ಎಡ್ಡೆ ವಿಷಯ ಪಂಡೇರು ಇತ್ತೆ ನಮ್ಮ ಗುಡ್ಡೆ ಜರಿದಿನ ವಿಷಯಗೆ ಇತ್ತೆ ಮುಖ್ಯ ಪೋಡಾಂಡ್ ನನಗ ಆಂಡಲ ಒಂಜಿ ಚೂರು ಇತ್ತೆ ಕೇರಳ ಆನಿವರ ಮಡಿಕೇರಿ ಆಂಡ್ ಅಂದ ಶಿರೂರ್ ಆಂಡ್ ಶಿರೂರ್ ಆಂಡ್ ಆ ಮಡಿಕೇರಿ ಆಂಡ್ ಕೇರಳದ ವಯನಾಡ್ ಆಂಡ್ ಅಲ್ಪ ನಾಲ್ ಊರು ನಿರ್ಸಂತಾನಾದ ಪೋತುಂಡು ಕೈಕಾರು ಓಲೋಲ್ ತಿಕ್ಕೊಂದುಂಡು ಜೂವ ನನಲ ತಿಕ್ಕಂದಿನ ಜೂವ ಉಂಡು ಆ ಉದೇನ್ ತೂನಗ ನಮ್ಮ ಒಂಜಿ ಚೂರು ನಮ್ಮತ್ತೆ ಸೇಫ್ಟಿಯಿಂದ ನಮ್ಮಲ ಪನರೆ ಆಪುಜಿ ಎಲ್ಲ ಕರಿನ 5 ವರ್ಷಡು ಒಂಜಿ 350 ಜನ ಸೈದಿನ ಈ ಸರಿ ಒರಾಣೆ ಒಂಜಿ 500 ಒಂಜಿ ಓರೋಡೆ 500 ಲೆಕ್ಕ ತಿಕ್ಕಂಡು ಅಪಗಂಡ ನೆತ್ತ ಬಗ್ಗೆ ಬೋಡಿತ್ತ ಎಚ್ಚರಿಕೆ ಕೊರ್ದುಲ ಈ ನಮನ ಆಳ್ನಗಳು ಅವೇನು ಸರಿಯಾದ ಆಲೋಚನೆ ಮಲ್ಪಂದ ಇತ್ತೆ ಪ್ರಕೃತಿ ಏಪ ಇದು ಕುದುರೆ ಮುಖತುಲೆ ಆತು ಐರನ್ ಓರದ ಒಂಜಿ ಒಂದೇತ ಕಲ್ಲಿ ಒಂದೇತ ಇತ್ತುಂಡು ಅವಳು ಇತ್ತೆ ತುಲೆ ಬಂದಾಳು ಪ್ರಕೃತಿದ ಒಂದೇ ಕಾರಣಗೋಸ್ಕರ ಪರಿಸರದ ಕಾರಣಗೋಸ್ಕರ ಬಂದಾಳು ಇತ್ತೆ ಇರ್ಬೋದು ತೂಯರ್ಡ ಅವಳು ಕೆಲವು ಮೆಷಿನರೀಸ್ ಅಂಚನೆ ಬುಡ್ದು ಬಿಡ್ತೇರು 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 ಆ ಮಷಿನ್ದ ಇಡೇಟ್ ಈತಿ ತೋರದ ಮರ ಬುಲೇದು ಪ್ರಕೃತಿ ಹೂವನ್ನ ನಾಶ ಅಂತ ಬಂದು ಇದೆಲ್ಲ ವಯನಾಡ್ಲ ಜನ ಜೀವನ ಕಮ್ಮಿ ಆಗಿ ಕೂಡಲೇ ಕೂಡ ಮರ ಶುರು ಮಾಡ್ಕೊಂಡು ಆ ಪ್ರಕೃತಿ ತನ್ನನ್ನು ತಾನು ಸರಿ ಮಾಡ್ತಾನೆ. ನಮ್ಮ ಮಾತ್ರ ಆಲೋಚನೆ ಮಾಡ್ಬೇಡಿ. ಈ ತುಳುನಾಡದ ಇತಿಹಾಸನೇ ಇರು ತುಳುನಾಡ ಅಜ್ಪ ಸಾವಿರ ವರ್ಷದ ದುಂಪು ಇದು ತುಳುನಾಡನ್ನೇ ತೆಕ್ಕೊಂಡು పోತು ಕಡಲು. ಅವು ಪಶ್ಚಿಮ ಘಟ್ಟಕ್ಕೆ ಬರ್ತದೆ ಕಡಲು ತಾಗದು ಐದು ಬೊಕ್ಕ ಕ್ರಮೇಣ ಪಿರ ಪೋಂಡು ಪಿರ ಒಡಮಿಟ್ಟ ಪೋಂಡು ಬಂದಾಗ ಇತ್ತೆ ಇತ್ತಿನ ಕಡಲು ಹಿಡ್ದು 50 ಕಿಲೋಮೀಟರ್ ದೂರ ಪಿರ ಪೋಂಡು ಐದು ಇತ್ತ 50 ಕಿಲೋಮೀಟರ್ ದುಂಬತ್ತು ನೆಕ್ ನಮ್ಮ ತೂಡುಂದಾಂಡ ಇದು ಸ್ಯಾಟಲೈಟ್ ಮ್ಯಾಪಿಂಗ್ ಪೂರ ಮಲ್ತಾರಂದಾಂಡ 50 ಕಿಲೋಮೀಟರ್ ದೂರ ಮುಟ್ಟ ಇರಗ ಮರತ ಮುದೆಲ್ ತಿಕ್ಕೊಂಡು ಮಲಮಲ್ಲಕ ಮರತ ಕಂಡೆಲ್ ತಿಕ್ಕೊಂಡು ಇಜ್ಜಿ ಇತ್ತೆ ಎಂಕಲ್ನ ಪಾವಂಜ ಏರಿಯೋಡು ಗರ್ಪುನಾಗ ಅಡಿಟ್ಟು ಕಡಲ್ದ ಪೊಯ್ಯುಂಡು ಎಂಚಿ ನಾವು ಕಡಲಿತ್ತಿನ ಜಾಗ ಇರಗ ನಮ್ಮ ಮರವೈದ ಓಡು ತಿಕ್ಕೊಂಡು ಮರವೈದ ಓಡು ಶಂಕ ತಿಕ್ಕೊಂಡು ಶಂಕ ತಿಕ್ಕೊಂಡು ಬೊಕ್ಕ ಕಡಲ್ದ ಪೊಯ್ಯ ಮಣ್ಣು ತಿಕ್ಕೊಂಡು ಕೋವೆ ಮಣ್ಣು ತಿಕ್ಕೊಂಡು ಅವು ಕಡಲ್ದ ಮಣ್ಣು ಐದು ಬೊಕ್ಕ ದೆತ್ತಿನ ಉಪ್ಪು ನೀರು ಬರ್ಪುಂಡು ಒಂದು ಪೂರ ಎಂಚಿನ ಕೇಂಡ ನಮ ಇನಿ ಪ್ರಕೃತಿಗೆ ಅನ್ಯಾಯ ಮಲ್ತದ ಒಂದೇನು ಪಡು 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 ಪಡದು ಸಾಕಾತಂಡು ಎತ್ತಿನ ಒಳ್ಳೆ ಯೋಜನೆ ಆ ಕೊಜೆತ್ತು ಕೊಜೆತ್ತದು ಅಕೇರಿಗಾನಗ ಹಿಂಗೆ ಏರ್ಲ ಕೇಂದನೆ ಗತಿಜ್ಜಿ ಯಾನು ಪನ್ಪಿನಿ ಬೊಕ್ಕದಾಲತ್ತು ನಂಕಿನಿ ಎಂಚಿನ ಒಂಜಿ ಹಾಳು ಎಂದು ಕೇಂಡ ಆ ನಮ್ಮ ಪ್ರಜಾಪ್ರಭುತ್ವನೇ ನಂಗೆ ಒಂಜಿ ರೀತಿದ ಮಾರಿದಲಕ ತೋಜೊಂದುಂಡು. ಇನಿತ್ತ ವ್ಯವಸ್ಥೆಯನ್ನು ತೂಣುಂದಾಂಡ ಸರ್ಕಾರೋಡು ಆಪಿನ ವ್ಯವಸ್ಥೆಯನ್ನು ತೂಣುಂದಾಂಡ ಪಾರ್ಲಿಮೆಂಟೆಡ್ ವಿಧಾನಸೌಧೋಡು ಆಪಿನ ವ್ಯವಸ್ಥೆಯನ್ನು ತೂಣುಂದಾಂಡ ಅಲ್ಪ ಯೋಜನೆಲು ಪಾಸ್ ಆಪಿನ ವ್ಯವಸ್ಥೆಯನ್ನು ತೂಣುಂದಾಂಡ ಅಲ್ಪ ಅಕುಲು ಕಾಸು ಮಲ್ಪುನ ಅತರ ಊರುನು ಲೂಟುನ ವ್ಯವಸ್ಥೆಯನ್ನು ತೂಣುಂದಾಂಡ ಈ ನಂಕ್ ತಿಕ್ಕಿನಂಚಿನ ಸ್ವಾತಂತ್ರ್ಯ ನಮ್ಮ ದುರುಪಯೋಗ ಮಲ್ತೊಂದುಲ್ಲ. ಸಾವಿರ ಸಾವಿರ ಕೋಟಿ ಲೂಟ ಸಾವಿರ ಸಾವಿರ ಕೋಟಿ ದಾದ ಮಲ್ಪೇರಂದೇ ನಂಗೆ ಅತ್ ಯಾನ್ ಮನ್ಪಿನ ಒಂಜಿ 1000 ಕೋಟಿ ಕೊರುಣಂದಾಂಡ ದಾದ ಮಲ್ಪರ ದಾದ ಮಲ್ಪುನತ್ ನಂಗೆ 1000 ಕೋಟಿ ದೆತ್ತೊಂಡ್ರೆ ಧೈರ್ಯನೇ ಬರಂದು ದಯಕೇಂಡ ನಮನಲ ಒಂಜಿ ನನ್ನ 100 ವರ್ಷ ಬದುಕುವನ ಇಜ್ಜತ್ತೆ ಆ ಆಲೋಚನೆ ಅಕಲೆಗೆ ಆ ಆಲೋಚನೆ ಅಕಲೆಗಿಜ್ಜಿ ಅಕಲೆಗೆ ಒಟ್ಟಾರೆ ಸಂತಾನ ಸಾಯಿರೋಗು ಸಾವಿರ ಸಾವಿರ ಕೋಟಿ ಮಲ್ತದ ಅವೇನು ದಿವನ್ನಿನಂಚಿನ ಸ್ಥಿತಿ ಇಟ್ಟು ಅಕಲು ಬತ್ತದ ಇಂಚ ನನ್ನ ಒಂದು ಒಂದು ಮುರ್ಕುದೇ ಪೋಪಿನಿ ಒಂದು ಎಂಚಿನ ಅಂದು ಕೇಂಡ ವಿನಾಶಕಾಲೆ ವಿಪರೀತ ಬುದ್ಧಿ ಅಂಚಿತ್ತಿನ ಸ್ಥಿತಿಕ್ಕಿನ ಬೈದನು ಕಲಿಯುಗದ ಅಂತ್ಯ ಒಂದುಂಡ ದಾದನ ಪನ್ಪಿನ ಅಂಚಿನ ಒಂಜಿ ಸಂಶಯ ನಂಕ ಒಂದುಂಡು. ಈ ಪಾಪದ ಪಾಲು ಏನೇ ಗೊತ್ತುಂಡೆ ಏರು ಮಾತ ಅಕಲೆಗೆ ಬೆಂಬಲ ಕೊಡ್ತೇವೆ ಅಕಲೆಗಿಲ್ಲ ನಮ್ಮ ಓಟು ಬಾರ್ದಿನ ಕಲೆಯಲ್ಲ ಆಯ್ತಾ ಪಾಪದ ಪಾಲು ಉಂಡ ಅಂತ ಸಾಧ್ಯತೆ ಉಂಟು. ಅತ್ತೆ ಒಂತೆ ಕಡೆ ನಾವು ಬರ್ಕ ಪಾಪದ ಪಾಲು ಏರೆಗೆ ಪೋಪುಂಡು ದಾಯೆ ಗುಡ್ಡೆ ಜರಿಯೊಂದುಂಡು ಬದುಕು ಪರಿಯೊಂದುಂಡು ನಮ್ಮತ್ತೆ ಒಂದು ನಮ ಮಲ್ದಿನ ಪಾಪದ ಪಾಲು ಇಂಚಾತೀನಿ ಎಂದು ಪನೊಂದುಲ್ಲ ದಾಯಗ ಇಂಚ ಪಾಪದ ಪಾಲು ಇಂಚ ಆಂಡ್ ಕೇಂಡ ನಿಖಿಲ ನಂಕ್ ಬಲಿಚಕ್ರವರ್ತಿನ ಕಾಲೊಡ್ದು ನಮ್ಮ ತೂಪ ಬಲಿಚಕ್ರವರ್ತಿನ ಕಾಲೊಡ್ದು ನಮ್ಮ ಯೋಚನೆ ಮಲ್ಪುವ ನಮ್ಮ ತುಳುನಾಡಿಗೆ ಅತ್ತಡ ನಮ್ಮ ಈ ಒಂಜಿ ಪ್ರಕೃತಿಗೆ ಪುರಾಣದ ಒಂಜಿ ಆಯ ಉಂಡು ಆ ಜನಪದದ ಆಯ ಉಂಡು ಈ ಪ್ರಕೃತಿಡೊಂಜಿ ವಿಶೇಷವಾಯಿನಂಚಿನ ಶಕ್ತಿ ಉಂಡು ದೈವಲಿತ್ತಿನಂಚಿನ ನಾಗೆ ನಾಗೈತ್ತಿನಂಚಿನ ನಾಡು ಉಂಡು ಇಂಚಿತ್ತಿನಲ್ಪ ಗರ್ಪುನಗ ನಮ್ಮ ಏತ್ ಜಾಗ್ರತೆ ಒಪ್ಪೋಡು ಅತ್ತಂಡ ಆ ಮಣ್ಣಿಗೆ ಅಪಚಾರ ಮಲ್ಪುನಗ ಏತ್ ಜಾಗ್ರತೆ ಒಪ್ಪೋಡು ಅವೇನು ನಮ್ಮ ಯೋಚನೆ ಮಲ್ಪಂದೆ ಒಂಜಿ ಮಾರ್ಗ ಮಲ್ಲ ಆಯಿ ಸಾತಗ ಅತ್ತಡ ಬಿಲ್ಡಿಂಗ್ ಮಲ್ಲ ಆಯಿ ಸಾತಗ ಅತ್ತಡ ನಮ್ಮಡ ಕಾಸಾಯಿ ಸಾತ್ಗೆ ಮಾತ್ರ ನಮ್ಮ ಶ್ರೀಮಂತೇರು ಪನ್ಪಿನಂಚಿನ ಯೋಚನೆ ನಂಗೆ ಏಪ ಬರ್ತದೆ. ಅಭಿವೃದ್ಧಿ ಪಂಡ ಎಂಚಿನ ಒಂಜೇನು ಆರೋಗ್ಯನು ಹಾಳು ಮಲ್ತದ ಅಭಿವೃದ್ಧಿ ಮಲ್ಪುನ, ಪ್ರಕೃತಿ ನಾಶ ಮಲ್ತದ ಅಭಿವೃದ್ಧಿ ಮಲ್ಪುನ, ಐತ ಬಗ್ಗೆ ನಮ್ಮ ಯೋಚನೆ ಮಲ್ದಿಜ ಅಂತೋಜುನೆ. ಅವೇ ನಮ್ಮ ನಮ್ಮನ ಆಳ್ವೇರತೆ ಎನ್ನ ಒಂಜಿ ಮಿತ್ರರು ಪಣ್ಪೇರ ವಿತ್ತಕ್ಕೆ ಬಾಯಿ ಬಿಟ್ಟು ಕತ್ತೆಗೂ ಮತ ಕೊಟ್ಟು ಮತ್ತೆ ಗೋಳಾಡುವವನ ತಲೆಯನ್ನು ಅಲ್ಲಲ್ಲಿ ಕೆತ್ತಬೇಕೆಂದ ನನ್ನ ಮಂಡೆ ನಮ್ಮನೆ ಕೆತ್ತೋಡು ಅಂಚಿನ ಒಂದೆಟ್ಟು ಈ ರೀತಿ ಪಂಡಾರು ನಾಗನ ಒಂದು ಒಂದು ಪಂಡಾರು. ಇದು ಕೋಟಿ ಖರ್ಚು ಮಲ್ತದ್ದು ನಾಗಮಂಡಲ ಮಲ್ಪಾರು. ಆ ಪ್ರಾಕೃತಿಕವಾದ ಈ ನಾಗ ಬನಂಕುಲು ಉಂಡದೆ ಅವು ಎವರ್ ಗ್ರೀನ್ ಫಾರೆಸ್ಟ್ ದ ಅಕಡೆ ಪಂಡ ಒಂದು ಕಡಲ್ ಪಿರ ಪೋಂಡು ಕಾಡು ಬುಲೇಂಡು ಆ ಕಾಡುದ ಒಂಜೊಂಜಿ ದುಂಬುದ ನಿತ್ಯ ಹರಿದ್ವರ್ಣದ ಕಾಡುದ ಒಂಜಿ ಭಾಗೋಲೆನು ನಮ್ಮ ಹಿರಿಯರ ನಗಲು ದೀದಿತ್ತೇನೆ ಅವೇನು ಅಕಲ್ನ ಮೂಲ ಅಂದ್ ಪಂಡೇರು. ಅವೇನು ಐಕ್ ಬೋಡತನ ಆರಾಧನೆ ಕಂತೇರು ಪ್ರಕೃತಿದ ಆರ ಎಲ್ಲ ನಾಗರ ಪಂಚಮಿ ಉಂಡು ಪ್ರಕೃತಿದ ಆರಾಧನೆ ಅಂದ್ ಪಂಡೇರು. ತುಳುನಾಡು ನಮ್ಮ 10 ಸಾರಿ ಪಂಡ ತುಳುನಾಡು ಒಂಜಿ ಲಕ್ಷದ ಮಿತ್ತ ನಾಗಬನ ಇತ್ತು. ಅವೇನು ಒಂದೇ ನಾಗದ ಜೀರ್ಣೋದ್ಧಾರ ಪನ್ಪುನ ಪುದಾರಡು ಪೂರ ಕಡ್ತದು J C B ಬತ್ತದು ಅವೇನು ಲೆವೆಲ್ ಮಾಡ್ತಾರೆ ಗ್ರನೈಟ್ ಪಣೇರು ನಾಗಗೊಂಜಿ ಗೋರಿ ಕಟ್ಟಿಯರು ಕೋಟಿ ಖರ್ಚು ಮಲ್ತದು ನಾಗಮಂಡಲ ಮಲ್ತೇರು. ನೆಟ್ಟು ದಾದ ಫಲ ನೆಟ್ಟು ದಾದ ಫಲ ಒಂದು ಅಪಗಂಡ ಈರು ಇಂಚನೆ ಒಂಜಿ ಹಳ್ಳಿದ ಭಾಷೆ ಒಂದು ನಂಗೆ ನಾಗನ ಶಾಪನ ಒಂದೇ ನಮ್ಮ ಪನಡು ನಮ್ಮ ನಾಗೆ ನಾಗೆ ಭೂಮಿ ದೆರ್ತು ಬತ್ತದ ನಾಯೆ ನಮ್ಮ ಮಂತೆರ್ಲ ಪಂತಿನಿ ಉಂದಿ ಕಡೆಕ್ ಅವೇನು ಅವೇನು ಮಲ್ಪುನ ಜ್ಯೋತಿಷ್ಯರಡ್ದು ಪತ್ತಿನ ದರ್ಶನದಕುಲು ಪತ್ತಿನ ಅವೇನು ಪೂಜೆ ಪುರಸ್ಕಾರ ಮಲ್ಪುನಕುಲು ಮಲ್ಪವನಕುಲು ಬೊಕ್ಕ ನಮ್ಮ ಕೆಲವು ಸ್ವಾಮಿನಕುಲು ಮಕ್ಕಳು ದೇಕ ನೆತ್ತ ಬಗ್ಗೆ ಆಲೋಚನೆ ಮಲ್ಪುಜೇರು ಈತು ನಾಗಬನ ಹಾಲಾಂಡ್ ಬೊಕ್ಕ ಪ್ರಕೃತಿ ವಿಕೋಪ ಪ್ರಾಕೃತಿಕ ವಿಪಾಕ ಐಕೊಂಜಿ ನಿರ್ವಹಣೆ ಐಕೊಂಜಿ ಒಂದು ಮುಂದೆ ಮಾತ ದಾದ. ಹಲೋ ನಮಸ್ಕಾರ. ಗುಡ್ಡೆ ಜಾರಿ ಬಂದಾಗ ಎನ್ನ ರಡ್ಡು ವರ್ಷ ಕರಿಂಡು ಮುಜ್ಜನಕ್ಲ ಸೊಲ್ಮೇಲು ಸೊಲ್ಮೇಲು ಕೆತ್ತಿಕಲ್ಲು ಡೆಂಚಂಡು ಕೆತ್ತಿಕಲ್ಲೇದೆ ಎನ್ನಲ ಕೆತ್ತಿಕಲ್ಲದಂತ ಈ ಕಾರಡುಂಡು ರಡ್ಡು ವರ್ಷ ಕರಿಂಡು ಗುಡ್ಡೆ ಜಾರಿದ್ದು ಇಲ್ಲು ಕಾಟದುಂಡತೆ ಐದು ಕುಂಡುನ ಪರಿಸ್ಥಿತಿ ಜಾಂದಿಲ್ಲ ಕಾದುಕೊಂಡು ಇತ್ತೆ ಎಂಗ್ಲ ಪರ ತಿಂಗಳ ಒಂಜಿ ರೂಮ್ ಉಡು ಇದ ಕುಲೊಂದುಲ್ಲ ಇಂಕು ಟಿವಿ ಒಂದು ಜ್ಯಾನ್ ದಾಡಿ ಗೊತ್ತನೆ ಅಂಚೆನೆ ಆರು ಪಂಡೇರತೆ ಅಣ್ಣೆ ನಾಗದೇವರನಂದು ಅಂಚೆನೆ ಇತ್ತಿನ ಪುಲಿಂಜನೆ ಗೊತ್ತನೆ ಕಾಸುದ ಆಶೆಗ್ ಇತ್ತಿನ ಜಾಗನ್ ಪೂರ ಮಾರ್ವೇರು ಏರೇರೆ ಏರೇರೆಗ್ ಮಾರ್ತು ಇತ್ತೆ ನಾಗದೇವರುಂಡದೆ ಎಂಗಲ್ ಅಲ್ಪದನೆ ಎಂಗಲ್ ಲೆಕ್ಕನೆ ಎಂಗಲ್ಲ ಗುಡ್ಡೆ ಜಾರಿದ ಎಂಗುಲ ಉಲ್ಲ ಎಂತ ಅಡಿಟ್ಟು ಬೂರ್ ಲೆಕ್ಕನೆ ಇತ್ತೆ ಎಂಕಲ್ ಅಲ್ಪದ ನಾಗದೇವರ್ಲ ಅಂಚೆನೆ ಆ ಒಂದು ಉಲ್ಲೇರು ಆ ಇತ್ತಿನೇನು ಮಾರು ಎಂಜನೆ ಗೊತ್ತಂಡೆ ಎಂಗಲ್ ಲೆಕ್ಕದ್ದಿನ ಕಿಲೇರು ಪುಲ್ಲೆ ರಜ್ಜಂದಿನ ಪರಿಸ್ಥಿತಿ ಅದು ಪೋಂಡು ಗುಡ್ಡೇನು ಒಂದು ಕೆದುನು ನಿಗುತ್ತೇರು ಇಲ್ಲು ಮಲ್ತೇರು ಹೊಸತ್ತು ಇಲ್ಲು ಕಟ್ಟದಿನ ಇಟ್ಟು ಕುಲ್ಲುದ್ದು ಜರ ಈ ಸತ್ಯ ಇತ್ತೆ ಭಕ್ತರದಲ್ಲ ತುಲೆ ಎಂಗ್ಲು ಹೋದಂಜಿ ಪರತ್ತದು ಎಂಗಲ ಸುರುತ ಪರತ್ತಿಲ್ಲ ರೂಮ್ ಉಡುಲ್ಲ ಅದೇ ಮುಟ್ಟ ಜೀವ ಕೈಟ್ ಬರ್ತದ ಎಂಕುಲು ಉಪ್ಪುನಿ ಆನೊಂಜಿ ರಟ್ಟು ವರ್ಷ ಹೊಸ ಇಲ್ಲು ದಾನೆ ಆತಲಿ ಹೊಸ ಇಲ್ಲು ದಾನೆ ಹೊಸತ ಇಲ್ಲದ ರಟ್ಟು ವರ್ಷದಲ್ಲ ಗುಡ್ಡೆ ಜಾರಿದ್ದು ಎದುರುಡು ಬರೋದುಂಡು ಅಂದಯ್ಯ ನಾನು ಅವೇ ಪನ್ಪುನು ಎಂಚನೆ ಗೊತ್ತನೆ ಎಂಗ್ಲು ಜೀವ ಕೈಟ್ ಬರ್ತದ ಉಪ್ಪುನು ಏರೇರು ಗುಡ್ಡೆ ಮಾರ್ದು ಅಕಲು ಪೋದು ಮೊಕಲ್ ಕಾಸು ಮಲ್ತದು ಮೊಕಲ್ ಲೇಔಟ್ ಮಲ್ತದು ಅಕಲ್ಲ ನೀರು ಎಂಗ್ಲೇಜ್ ಆಗ್ತದ ಅಂಚನೆ ಕಾರ್ಪೊರೇಷನ್ ಅಕುಲ್ಲ ಹಚ್ಚೇನೆ ಅಕಲ್ಲ ಜಲ ಸೀರೆ ಮಲ್ತದು ಐತ ನೀರನ್ನು ಮಲ್ತದು ಎಂಗ್ಲೆಗಿನಿ ಕುಳ್ಳುನ ಪರಿಸ್ಥಿತಿ ಇಜ್ಜಂದಿಲ್ಲ ಕಾತನು ಸುದೆ ಬರಿತಕ್ಲೆ ಬೊಲ್ಲದ ಪರಿಸ್ಥಿತಿ ದುಂಬಳಿ ಬಟ್ಟೆಗೆ ಒಂದು ಪಂಡಂಡ ಒಂದು ಅಪ್ಪೆನ ಆಟಿಲು ಹೋಗ್ಕೊಂಡು ಒಂಜಿ ಗಾದೆ ಅಂಟಿಗೆ ಅಮ್ಮೆ ನಾಯಿ ತಿನ್ಪೆ ಅಮ್ಮೆ ನಾಯಿ ತಿನ್ಪೆಂದು ಪన్నೆಂಡು ಅಪ್ಪೆ ಸೈಪೋಲು ಪಣಿಜಿಡ ಅಮ್ಮೆ ನಾಯಿ ತಿನ್ಪೆ ಅಂಚಿನ ಸ್ಥಿತಿ ನಮ್ಮ ಉಲ್ಲ ಅಂಚಿನ ಪರಿಸ್ಥಿತಿ ಇತ್ತೆ ಎಂಕುಲು ಉಲ್ಲ ಅತೆ ಎಂಕುಲು ಸತ್ಯವಾದಲುಂಡದೆ ಈ ಏರೆಗ್ ಎಂಚಿನ ಪಂಡಲುಂಡದೆ ಒಂಜಿ ಅಧಿಕಾರಿನ ಕುಲ್ಲ ಕೇನುಜೇರು ರಾಜಕಾರಣಿನ ಕುಲ್ಲ ಕೇನುಜೇರು ಬೊಕ್ಕ ಬರ್ಪೇರು ಎಂಜಿನೆ ಗೊತ್ತುಂಡೆ ಸೈತಿ ಬೊಕ್ಕ ಪುನೊಕ್ ಒಂಜಿ 5 ಲಕ್ಷ ದೀಪೇರು 5 ಲಕ್ಷತೆ 5 ಲಕ್ಷ ದೀಪೇರು ದಾಯ ಮಣ ಪುನೊಕ್ ಭಯಂಕರ ರೇಟ್ ನಂಗೆ ಬಾರಿ ಪೊರ್ಲು ಒಂಜಿ ಪಾತೆರ ಮಾರ್ರೆ ಇರ್ನ ಸತ್ಯ ಪನ್ಪೆ ಎಂಜಿನ ಗೊತ್ತನೆ ಪುನೋಕಿತ್ತಿನ ಬೆಲೆ ನಂಗೆ ಜೀವ ಡುಪ್ಪುನಾಗ ಅತೆ ಅವು ಅಂದ ಅವು ಆಯೆ ಪುನಾನ ಮಾತ್ರ ಆಯ ಗೊತ್ತಾಪಿನಿ ఆయన ಇಲ್ಲದ ಕುಲ್ ಪುನಾನಾಗ ಮಾತ್ರ ಗೊತ್ತಾಪಿನ ಅತ್ತೆ ಗೊತ್ತಾಪಿನಿ ಈ ಪರಿಸ್ಥಿತಿ ಎಂಕುಲು ಉಂಡತೆ ಅಕಲ್ಲನೆ ಜಲಸಿರಿ ಕಾಂತದ ಅಕಲ್ಲನೆ ಸರಕಾರಿ ಜಾಗ ಜಾರಿದ್ ಎಂಕುಲು ಈತ್ ಬಂಗೋಡು ಬ್ಯಾಂಕ್ ಲೋನ್ ದೆತ್ತದು ಇಲ್ಲು ಕಟ್ಟದು ಜೀವನ ಕೈಟ್ ಬತ್ತದುಲ್ಲ ಅತೆ ನಂಕ ಒಂದೊಂಜಿ ಮಲ್ಲ ಭಾಗ್ಯ ಅವೇ ಮನ್ಪಿನಿ ನೆರ್ದು ಮಿತ್ತು ದಾದೆ ಉಂಡು ಬನ್ನಿ ಅವೇ ಮನ್ಪಿನಿ ಒವು ಒವು ಇತ್ತಂಡಲ ಒಲೆ ಆ ಕೇರಳ ತುಂಡ ಒವು ಲಜ್ಜಿ ಅತೆ ಬದುಕಲ ಬೊಡ್ಚಿ ಬಂಗಾರಲ ಬೊಡ್ಚಿ ಆಸ್ತಿಲ ಬೊಡ್ಚಿ ಓಲ ಬೊಡ್ಚಿ ನಮ್ಮತ್ತೆ ಕೇರಳನ್ ತೂದೇ ಇತ್ತೆ ನಮ್ಮ ಪಾತೆರೊಂದುಲ್ಲ ದಾಯಕೆಂಡ ಮುಲ್ಪಲ ಅಂಚೆನೆ ಆವೊಂದುಂಡು ಅಂಚೆನೆ ಆತಿನಣ್ಣ ದಾಯ ಗೊತ್ತುಂಡೆ ಎಂದೇ ನರಮನೆನ ಆಚೆ ಗುಡ್ಡೆನುಂಡತ್ತೆ ಗುಡ್ಡೆದ ಮಣ್ಣು ಮಾರ್ದು ಅಗ್ಗೋಗು ಜಾಗದೆ ತೊನ್ನು ಅಗ್ಗೋಗು ಜಾಗದೆ ತೊಂದುಂಡತೆ ಎಂಗಲ ವಾಮಂಜೂರ್ದ ಕೆತ್ತಿಗಲ್ದ ಪರಿಸ್ಥಿತಿ ಎಲ್ಲ ಅಂಚೆನೆ ಆಯ್ನಿ ಅಗ್ಗೋಡು ಜಾಗದೆ ತೊನ್ನು ನೆತ್ತ ಮಣ್ಣು ಕೊನ್ನು ತಕಲ್ಲ ಕಂಡೋಗು ಲೆವೆಲ್ ನೋಡ್ತೀನಿ ಅಂದಯ್ಯ ಹಾ ಪಂಡಂದ ಎಂಚಿನ ಹಾಕೊಂಡು ಗೊತ್ತ ನ್ಯಾನಿತೆ ಗಾದೆ ಪಂಡೆತ್ತೆ ಅಪ್ಪೆನ ಅಟಿಲು ಜಾರನು ಅಮ್ಮೆನ ಸರಿ ಅಕ್ಕ ಸೊಲ್ಮೇಲು ಸೊಲ್ಮೇಲು ನಾಯಿ ಮಾರಾಣಿ ಬೆಂಗಳೂರು ದಿಂಜ ಜನ ತಿಂದು ಉಪ್ಪರ್ಲ ಯಾವು ಉದ್ದ ಬೀರದ ಕುರಿ ಉದ್ದ ಬೀರದ ಕುರಿಯ ಉಪ್ಪಾಡ ಅತ್ತೆ ಒಂದು ಉಂದುಲ ಪೂರ ಉಂಡತ್ತೆ ಇಂಚಿತ್ತಿನ ಅನ್ಯಾಯಲ ಪೂರ ನಡಪುನಾಗ ಒಲ್ಪಲ ಗುಡ್ಡೆ ಜರಿಯಂದೆ ಕುಲ್ವ ಜರಿಯಂದಿನ ಜರಿಯು ನಂಚಿನ ಬೇರ ಒಂದು ದಾಯಕೇಂಡ ಇತೆ ನಮ್ಮ ಮರಣಿ ಜರಿದಿನ ದೇವರ ನಾಡು ಒಂದು ಪನೊಂದುಲ ನಮ್ಮ ವಯನಾಡು ದೇವರ ನಾಡು ಒಂದು ಆ ದೇವರ ನಾಡುಡು ಅಂಚಿತ್ತಿನ ಮರಮಟ್ಟಲೇನು ಕಟ್ತದು ಅಂಚಿತ್ತಿನ ಗುಡ್ಡೆಲೇನು ಮೊಕಲು ಜರ್ತದು ಐಟ್ ರೆಸಾರ್ಟ್ ಮಲ್ತೇರು ಐಟ್ ಹೋಮ್ ಸ್ಟೇ ಮಲ್ತೇರು ಅಲ್ಪ ವ್ಯಭಿಚಾರ ಮಲ್ತೇರು ಅಲ್ಪ ಅನಾಚಾರ ಮಲ್ತೇರು ಅಲ್ಪ ಅನ್ಯಾಯ ಮಲ್ತೇರು ಆ ಅನ್ಯಾಯ ತೂಪಿನಾಯ ಒರಿ ಉಲ್ಲೆ ಪನ್ಪಿನ ಅಪಗ ಗೊತ್ತಾಪುಜಿ ನಂಗೆ ಅಂದ ತೂಪಿನಾಯ ಒರಿ ಉಲ್ಲೇನೆ ನಮ್ಮ ಗುಡ್ಡೆಡಿತ್ತಿನಾರು ತೂಯೇರು ಎಂದು ದುಂಬುದಾಕಲು ಹಿರಿಯರು ಪನೊಂದಿತ್ತಿನ ಒಂಜಿ ಪಾತೆರ ಉಂಡತ್ತ ಐಕಾತರ ಗುಡ್ಡೆನೆ ಜರಿವುನು ಆಯ್ ಗುಡ್ಡೆನೆ ಜರಿಪುನು ಮಿತ್ತೆತ್ತಿನಾಯನೆ ಎಂಕ ಅಂಚೆ ತೋಜೊಂದುಂಡು ಅಲ್ಲಿ ಕುಡೊಂಜಿ ಹಲೋ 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 ನಮಸ್ಕಾರ ಅಣ್ಣ ನಮಸ್ಕಾರ ನಮಸ್ಕಾರ ಪಲ್ಲಣ್ಣ ಎಲ್ಲ ಗುರುಕುಲೇ ಅಡ್ಡ ಗುರುಣ್ಣ ತಥಾಸ್ತು ಇದು ಓಲ್ ಗರ್ಭನೆ ಹೋಗ್ತಾರೆ ಜೆಸಿಬಿ ಒಲ್ಪಂಡು ಜೆಸಿಬಿ ಬಚ್ಪೇಡ ಇನ್ನ ಜೆಸಿಬಿ ಒಲ್ಪಂಡು ಉಂಡೆ ಜೆಸಿಬಿ ತೆಲ್ಲ ಉಂಟು ಬಚ್ಪೇಡ ಎಂಜಿನಾಗ ಈ ವಯನಾಡು ಮೀತ ಜರಿದು ಬೂರ್ದುಲತೆ ಅತ್ಯಾಚಾರ ಅನಾಚಾರ ಈ ನೆಟ್ಟೆ ಭೂಮಿಡು ಉಂಡಾಯನಕ್ಕೆ ದೇವರ್ಲ ಪಂಡಗ ನಮ್ಮ ದೇವರ ದಂಟ ನಡತ್ತ ಇನಿ ಆ ನಡತನ ಹಲೋ ಇನಿ ಇನಿ ನಮ್ಮ ದಂಟಲು ನಡತ್ತ ಅವು ಇನಿ ಪೂರ ದೇವರ ಜಪಡ ಇರು ಪೂರ ಅತೆ ಅವು 100% ನೋ ಡೌಟ್ ಐದಾರು ಕೇನೇರ್ ನೆಜ್ಜಿ ಇನಿ ದಂಡ ಬಂದಾಗ ಇನಿ ಪಂಚಾಯತ್ ಆಡು ಜಿಲ್ಲಾ ಪಂಚಾಯತ್ ಆಡು ಅತನ ಎಮ್ ಎಲ್ ಎ ನಕಲಾಡು ಅತನ ಎಂ ಪಿ ನಕಲಾಡು ಪೂರ ಇಂಜಿನ ಗೊತ್ತಿಲ್ಲ ಇತ್ತೆ ರೋಡ್ ಒಂಜಿ ಮಲ್ಪ ರೋಡ್ ಮಲ್ಪನಾಗ ಐಕ್ ಸರಿಯಾದ ಇಂಚಿನ ತಡೆಗೋಡೆ ಮಲ್ತದೆ ಐದು ಕೈ ಜರಿಪೋಡತ್ತ ಅಂದ ಒಂದು ತಡೆಗೋಡೆ ಮಲ್ಪೇರ್ ನೆಜ್ಜಿ ಕಾಲಿ ಜರ್ತದ ಮುಡಿಯರು ಮಣ್ಣು ಲೆವೆಲ್ ಮಲ್ತೇರು ರಡ್ನೇದಾದ ಕಾಂಟ್ರಾಕ್ಟ್ ಕಾಂಟ್ರಾಕ್ಟ್ ದೇತು ನೋಡು ದಯವಣ್ಣಗ ರೋಡ್ ಹಾವಣ್ಣ ಈಯೇ ಕೂಡ ಮಲ್ಪೋಡು ಅಂಚ ಮಲ್ತುಕೊರೋಡು ಈ ರೋಡ್ ಮಲ್ಪುನಾಗ ಅಕ್ಲೆಗ್ ಎಮ್ ಎಲ್ ಎ ನಕ್ಲಿ ಎಂ ಪಿ ನಕ್ಲಿ ಪೂರ ಪರ್ಸೆಂಟೇಜ್ ಓಪುನಿ ಪರ್ಸೆಂಟೇಜ್ ಪೋದ ದಾದ ಪಾಡ್ನೆ ಒಂತೆ ಪಾಡು ಒಂತೆ ಜಲ್ಲಿ ಪಾಡವೆ ಆಂಡೆ ಒಂತೆ ಸಿಮೆಂಟ್ ಬೊಡ್ತಿ ಸಿಮೆಂಟ್ ಪಾಡಿ ಆಂಡ ಅಡೆ ರೋಡ್ ಆಂಡ್ ಇಂದು ಆಪುಣಿ ಎಂಚಿನ ಮಣ್ಣಾಗ ಪೂರ ಕಾಂಟ್ರಾಕ್ಟ್ ಕರೆಕ್ಟ್ ಬರೋಡುಂದ ಜಲ್ಲಿ ಇಂದು ರೋಡ್ ಫೋನ್ ನನ್ನ ಈಯೇ ಕೂಡ ಸರಿ ಮಲ್ತುಕೊಡು ಆತ ಗ್ಯಾರಂಟಿ ಇದೆ ನೋಡು ಅಂಚಣ್ಣ ಮಾತ್ರ ಆಕೆ ಗ್ಯಾರಂಟಿ ಬೋಡು ಈತ ವರ್ಷ ಗ್ಯಾರಂಟಿ ಕೊಡ್ಲಾ ಅಂದ ಇದನ್ನ ನಂದು ಇಂಚೆನೆ ದೇವಣ್ಣಗ ರೋಡ್ ತೂಲ ಇತ್ತೆ ಪ್ರತಿಯೊಂದಿಗೆಲ್ಲ ರೋಡು ಬೊಕ್ಕ ರಡ್ನೆದನ್ನಗ ನೀರು ಪೋಯರ ಸಾದಿಜ್ಜಿ ಇತ್ತೆ ಆ ಬರಿನ ಜರ್ತದು ಅಡ್ಡ ಅರ್ಧೊಡ್ದು ತಿರ್ತದ್ದು ಜರಿಪುಣೆ ಒಮ್ಮಿತ್ತದ್ದು ಬೂರಂದೆ ಗುಳುನ ಅಂದಪ್ಪ ಈತ ಮಾತ್ರ ದಯಬಣ್ಣಗ ನಮ ಅತ್ಯಾಚಾರ ಅನಾಚಾರ ಭೂಮಿದ ಮಿತ್ತು ನನಗೆ ತಾಯರಂಡ ದೇವರಿಗೆ ಗೊತ್ತು ಈ ಕಲಿಯುಗೊಟ್ಟು ನನಗೆ ತಾಯರಂಡ ಮಣಿಯ ಸಾಧ್ಯ ಇಜ್ಜಿ ಸರಿ ಗಂಗಾಧರಣ್ಣ ಸೊಲ್ಮೇಲು ಸೊಲ್ಮೇಲು ಅವರು ಮುಲ್ಪದ ಮಣ್ಣದ ಗುಣ ಎಂಚ ಗೊತ್ತುಂಡೆ ಇನ್ನು ನಮ್ಮ ಈ ಗುಣ ಹೆಚ್ಚ ಬಂದಾಗ ನೆಟ್ಟು ಪೊಯ್ಯ ಜಾಸ್ತಿ ಮಣ್ಣದ ಅಂಶ ಕಮ್ಮಿ ಇಪ್ಪು ಇತ್ತೆ ಭೂಮಿದ ರಚನೆದ ಮಿತ್ತು ಅವು ಎಂಚ ಉಂಡು ಇತ್ತೆ ಒಂದಿತ್ತ ಪಶ್ಚಿಮ ಘಟ್ಟದ ಪೂರ ಡಿಲೈಟ್ ಸಾಯಿಲ್ ಅಂತ ಪನ್ಪೆರ್ ಆ ಡಿಲೈಟ್ ಸಾಯಿಲ್ ಏಪಲ ಐಟ್ ಮರ ಅವೇನು ಉಂತವನೆಂಚಿನ ಒಂಜಿ ಒಂದು ಇಜ್ಜಿಂದಾಂಡ ಅವು ಜರಿ ಒಂದು ಬರ್ಪುಂಡು ಮಿತ್ತು ನೀರು ಕಂತುಂಡೈತೆ ಎಲಿ ಪೆರ್ಗುಡೆನಂಚಿನ ಅಥವಾ ದೆಂಜಿದಂಚಿನ ಒಂದೇನು ಮಾತ ತೋಡೊಂದು ಪೋಯಿನ ಮಾಟೆಲು ಐಕ್ಲೇಡ್ ಮಾತ ನೀರು ದಿಂಜವನೇನು ಅವೇನು ತಡಿಪುನಂಚಿನ ಒಂಜಿ ಶಕ್ತಿ ಬೋರ್ಡ್ ಬೊಕ್ಕೊಂಜಿಂಚಿನ ಇತ್ತೆ ಪಣ್ಣಾಗ ಮರಣಿ ಕೋಡೆದ ಪೇಪರ್ಡ್ ನಮ್ಮ ಸರಕಾರ ಇಂಚಿನ ಫಂಡ್ ಇತ್ತ thermal power station ಉಷ್ಣ ವಿದ್ಯುತ್ ಸಾವಿರ ದುಂಬುದ ಮಾತ್ರ ಇಟ್ಟದಲ್ಲ ತೊಂದರೆ ಇಜ್ಜಿ ನನ್ನ ಹೊಸತ್ತಿಗೆ ಎಂಕುಲು ಪರ್ಮಿಷನ್ ಕೊರ್ಪುಜ ಎಂಕುಲು ಅಪ್ಪಣೆ ಕೊರ್ಪುಜ ಅಂತ ಪಂಡೆ ಈ ಪರತದ ಅವು ಇತ್ತುಂಡು ಓಲು ನಮ್ಮ ಫಾಸಿಲ್ ಫ್ಯೂಯಲ್ ಅಂತ ಪನ್ಪೇರು ಅವು ಕೋಲ್ ಇಪ್ಪರೆ ಅವು ಅಥವಾ ಪೆಟ್ರೋಲ್ ಡೀಸೆಲ್ ಅಂಚಿನ ಇಪ್ಪಡು ಉದೇನು ಪೊತ್ತಾನಾಗ ಬರ್ಪುನಂಚಿನ ಅಂಗಾರಾಮ್ಲ ಉಂಡತೆ ಅವು ವಾತಾವರಣ ಜಾಸ್ತಿ ಆಗಿ ಕೂಡಲೇ ಕಂಪ್ಲೀಟ್ ವಾತಾವರಣ ಬದಲು ಮಲ್ಪುಡವು ಇತ್ತೆ thermal power station ಮಸ್ತ್ ಹೋರಾಟ ಮಲ್ತ ಹೋರಾಟ ಮಲ್ತದ ಅಲ್ಪ ಕೋಲ್ ಪತ್ತ వచ్చి ಗ್ಯಾಸ್ ಬೇಡ thermal power station ಮಲ್ಪಲೆ ಆ ಕೋಲ್ ಪತ್ತಾಯ ಬೆಟ್ಟಿಗೆ ಈ ಸಲ್ಫರ್ ಡೈಆಕ್ಸೈಡ್ ಪನ್ಪುಣ ಒಂಜಿ ಆಮ್ಲೀಯ ಗುಣ ಇತ್ತಿನಂಚಿನ ಒಂಜಿ ಗ್ಯಾಸ್ ಅವು ಮಿತ್ತು ಪೋಯಿ ಕೂಡ್ಲೆಗೆ ನೀರಿದ ಅಂಶನು ಈ ತೇವಾಂಶನು ಒಯ್ತೊಂದು ಸಲ್ಫ್ಯೂರಿಕ್ ಆಸಿಡ್ ಆಪುಂಡು ಸಲ್ಫ್ಯೂರಿಕ್ ಆಸಿಡ್ ಇತ್ತಿನ ನೀರಿಗೆ ಭೂಮಿಗೆ ಬೂರುಂಡು ಭೂಮಿಗೆ ನ್ಯೂಟ್ರಲ್ ಸಾಯಿಲ್ ಇತ್ತಿನ ಆಮ್ಲೀಯ ಆಪುಂಡು ಪನಗ ಅಸಿಡಿಕ್ ಸಾಯಿಲ್ ಆಪುಂಡು ಒಂದು ಪನಿ ಪನಿಯಾದ ಬೂರುಂಡು ಇತ್ತ ಅಲ್ಪ ನಂದಿಕೂರ ಸುತ್ತಮುತ್ತ ಇತ್ತಿನ ಇರೆತಮಿಟ್ಟು ಬೂರ್ನಂಚಿನ ಮಂಜಲ್ದ ಬೊಟ್ಟ ಒಂದು ಮಾತ ಕಾರಣ ಇಂಚಿನ ಮಣ್ಣಗ ಬಿತ್ತಿರ್ದು ಬೂರ್ನಂಚಿನ ಒಂದಿತ್ತ ಸಲ್ಫ್ಯೂರಿಕ್ ಆಸಿಡ್ ಈ ಸಲ್ಫ್ಯೂರಿಕ್ ಆಸಿಡ್ ಭೂಮಿಗೆ ಬೂರಿ ಕೂಡ್ಲೆಗೆ ಭೂಮಿಡಿತ್ತಿನ ಆಮ್ಲೀಯ ಗುಣ ಜಾಸ್ತಿ ಆದ ನ್ಯೂಟ್ರಲ್ ಸಾಯಿಲ್ ಈರು ಒಬ್ಬೇ ಬಿತ್ತು ಪಾಡಿ ಎರಡು ಕೊಡಿಚು ಕೊಡಿಚು ಈ ಗುಣ ಪಶ್ಚಿಮ ಘಟ್ಟ ಅರ್ಧ ಖಾಲಿಯವರೆಗೆ ಅವಲ ಕಾರಣ ಒಂಜಿ ಒಂಜಿ ಕಡೆ ಮರ ಅವ್ಯಾಹತ ಆದ ಮರ ಕಡ್ಪುನು ಕೊಡಂಜಿ ಇಂಚಿನ ಮಲಮಲ್ಲ ಕಾರ್ಖಾನೆಲು ಪಿದಾಯಿ ಬಿಡ್ಪುನಂಚಿನ ಸಲ್ಫರ್ ಡೈಆಕ್ಸೈಡ್ ಆವಡು ಕಾರ್ಬನ್ ಡೈಆಕ್ಸೈಡ್ ಅದು ಅವೇನು ಪೂರ ನಿರ್ವಹಣೆ ಮಲ್ಪರೆಗೆ ಬೋಡತ್ತಿನ ಅಂಚಿನ ಮರಕುಲು ಇಜ್ಜ ಅಂದ ಈ ಪೂರ ದುರಂತಲು ನಡತಂದು ಪೋಡು. ಈ ರಿಸರ್ವ್ ಫಾರೆಸ್ಟ್ ಉಂಡತ್ತ ನಮ್ಮ ಸರ್ಕಾರದ ಒಂದೆಟ್ಟು ಆ ರಿಸರ್ವ್ ಫಾರೆಸ್ಟ್ಲೇನು ದಾದ ಮಲ್ತೇರು ಎಂದು ಪನ್ನಾಗ ಐತೆ ಪಶ್ಚಿಮ ಘಟ್ಟದ ಯೋಜನೆಲೆಡೆ ಇಂಚಲ ಪೋಣುದೆ ನೇತ್ರಾವತಿ ತಿರು ಯೋಜನೆ ಎತ್ತಿನಹೊಳೆ ಯೋಜನೆ ಇಂಚಲ ಪೋಪುಡತ್ತೆ ಐತೆ ಇಡೆಟ್ಟಿ ಕೂಡ ಮುಲ್ಪ ದಾದ ಒಂದು ಕೇಂಡ ನಮ್ಮ ಜಿಲ್ಲೆಲೆಡು ಇತ್ತಿನಂಚಿನ ದೇವಸ್ಥಾನಲೇನು ನಮ್ಮ ತೂಪ ಆ ದೇವಸ್ಥಾನಲೆಗೆ ಬ್ರಹ್ಮಕಲಶಾನಾಗ ಐಕ್ ಜೀರ್ಣೋದ್ಧಾರ ಆಪಿನಂಚಿನ ಪೊರ್ತುಡು ಆ ಒಂಜಿ ಮಿನಿಸ್ಟ್ರಿನ್ ಪಾತದ ಅಲ್ತರ್ದು ಮರ ಕನಾರೆ ಪರ್ಮಿಷನ್ ಮಲ್ಪುನ ಐಕ್ ಕೊಡಿ ಮರ ಹಿಡ್ದು ಪತ್ತಿನ ದೇವಸ್ಥಾನಕ್ಕೆ ಏತು ಮರ ಬೋಡು ಐತ 10 ಬಾಲು ಮರ ಅಲ್ತರ್ದು ಕಡ್ಪುನು ನೆಕ್ ಕಂತಿನೆತ್ತ 10 ಬಾಲು ಮರನು ಬೇತೆ ಮಾರನಂಚಿನ ವ್ಯವಸ್ಥೆ ಒಂದು ಏತೋ ವರ್ಷೋಡ್ದಿಂಚಿ ಇಂಚ ಆ ಒಂದುಂಡು ಅವಿಕ್ ಪರ್ಮಿಷನ್ ದಾದಕ್ಕೆ ದೇವಸ್ಥಾನಗು ದೇವಸ್ಥಾನಗು ಆಯ ಮಿನಿಸ್ಟರ್ ಆಯ್ನಾಗ ಹತ್ತೊಂದು ಎಂ ಪಿ ಆಯ್ನಾಗ ಐತ ಜವಾಬ್ದಾರಿ ಉಂಟು ಆಯ ಐತ ಗೌರವಾಧ್ಯಕ್ಷೆ ಅಕುಲು ಕೊರ್ಪಿನಿ ಅವಳು ಪೋದಕುಲು ಏತು ಮರ ಕಡ್ಪು ಏರು ತೂಪಿನ ಅಕುಲು ಏರ್ಲ ಉಂಡಾ ರಿಸರ್ವ್ ಫಾರೆಸ್ಟ್ ಅಂತ ಮಾಡ್ತಾರೆ ಇತ್ತೆ ರಿಸರ್ವ್ ಫಾರೆಸ್ಟ್ ತಿಕ್ಕೊಂಡು ಪೂರ ಅಕೇಸಿಯದ ಮರಕ್ಕೂ ಎಡ್ಡೆಡ್ಡೆ ಮರಕ್ಕೂ ಇತ್ತ ಪೆಜೆತ್ತ ಮರ ಇತ್ತ ನಂಗೆ ತೂವರ ತಿಕ್ಕುಜಿ ಈ ಮಂಗನಗಳು ಊರು ಬರ್ರೆ ಕಾರಣ ಇಂಚಿನ ಗೊತ್ತುಂಟು ಈ ಕಾಡು ಉತ್ಪತ್ತಿ ಆಪಿನಂಚಿನ ಪರಂದು ಆಪಿನಂಚಿನ ಆ ಮರ ಗಿಡ ಅಂಚಾದ ಈ ಮಂಗೆ ಊರು ಬರ್ತದೆ ಇರ ತೋಟ ಹಾಳು ಮಲ್ಪುಂಡು ಊರ್ದ ಮಂಗನಕುಲು ಕಾಡಿಗೆ ಪೋತೇರಿ ಕಾಡ್ದ ಮಂಗನಕುಲು ಊರು ಬರ್ರೆ ಬರ್ತದೇರಿ ನಾವಿಲ್ಲಿ ಬತ್ತಿಲ್ಲ ಕಣಿ ಕಾಡಿಗೆ ಹಾಕಲು ರಿಸಾರ್ಟ್ ಪೋತೀನಿ ಊರ್ದ ಮಂಗನಕುಲು ಕಾಡದ ರಿಸಾರ್ಟ್ ಪೋತೀನಿ ಅದೇ ಅಂತೂ ಒಟ್ಟುಗು ನಮ್ಮತ್ತೆ ಯೋಚನೆ ಮಲ್ತನುಂದಾಂಡ ನಂಗೆ ಒಂದು ಬಾರಿ ಕಳಕಳಿಟ್ಟು ನಮ್ಮೊಂದು ಪಾತೆರೊಂದುಲ್ಲ ಈ ನಮ್ಮ ಟಿ ವಿದ ಕಟ್ಟೆಡ್ಕುಲೊಂದು ಗುಡ್ಡೆ ಜರಿಯೊಂದುಂಡು ಬದುಕು ಪರಿಯೊಂದುಂಡು ನಮ್ಮ ಈಗ ಪುದರ್ ದಯ ಕೊರ್ತಾ ಅಂದ್ ಪನ್ನಾಗ ಗುಡ್ಡೆಗಿಲ್ಲ ಬದುಕಿಗಿಲ್ಲ ಸಂಬಂಧ ಉಂಡು ನರಮಾನಿ ಗುಡ್ಡೆಗಿಲ ಬದುಕಿಗಿಲ ಸಂಬಂಧ ಉಂಡು ಒಂಜಿ ಕಾಲೋಡು ನಮ್ಮ ವಿಜ್ಞಾನೋಡು ತುಂಡಲ ಅತ್ತಡ ಪುರಾಣೋಡು ತುಂಡಲ ಇಡೀ ಜಗತ್ತು ನೀರಿಡು ನೀರು ಉಪ್ಪುನಂಚಿನ ಜಗತ್ತಿಗೆ ಆ ಒಂಜಿ ಸೂರ್ಯನ ತುಂಡು ಬೂರ್ದು ಅವು ಮಣ್ಣಾಣಂದು ಪನ್ಪೇರು ಅತ್ತಂದಾಂಡ ಪುರಾಣುಡೈಕ್ ಬೇತೆನೆ ಒಂಜಿ ರೀತಿದ ಆಯ ಕೊರ್ಪೇರು ಆ ಮೂಜಿ ಪಾಲು ನೀರು ಒಂಜಿ ಪಾಲು ನೆಲ ಇತ್ತಿನಂಚಿನ ನಮ್ಮ ಪ್ರಕೃತಿ ಅಂಚಿತ್ತಿನ ಆ ಪ್ರಕೃತಿಡು ಅವು ಉಂದೆಡ್ದು ಪತಿನ ಸಸ್ತನಿಲೆಡ್ದು ಪತಿನ ಬುಲೆಯಿನಂಚಿನ ಕಾಡು ಬುಲೆಯಿನಂಚಿನ ಮುರುಘರಾಶಿಲು ಪಕ್ಕಿರಾಶಿಲು ಈತ್ ಕಡಲ್ಡಿಂಚ ಉಲ್ಲನ ಅಂಚೆನೆ ಆ ಭೂಮಿಡಿ ಇತ್ತಿನಂಚಿನ ಅವು ನಿಸರ್ಗ ದತ್ತವಾದ ಬುಲೆತಿನಂಚಿನ ಬಲದಿನಂಚಿನ ಬದುಕುನಂಚಿನ ವ್ಯವಸ್ಥೆ ಇವನ್ ನರಮಾನಿ ಸಮೇತ ಒಂಜಿ ಕಾಲೋಡು ಆಯೆ ಕಾಡು ಕುಂಟುದಾಂತೆ ಪೋಪಿನಂಚಿನ ಕಾಲೋಡು ಸಮೇತ ಇತ್ತೆ ಇನಿ ಪಾಲದ ಕೆತ್ತದ ಮರ್ದು ಕಂಡ್ರೆ ಪೋನಾಗ ನಮ್ಮ ಬತ್ತಲೆ ಪೋಪ ಅಂದು ಪನ್ಪ ಆ ದುಮ್ಮು ದಾಕಲು ಬತ್ತಲೆ ಪೋದೆ ಪೂರ ಕಾಡು ಬೇಲೆ ಮಲ್ತೊಂದಿತ್ತಿನತ್ತ ಅವು ನಮ್ಮ ಕುಂಟು ತುತ್ತನೇನು ಪಕ್ಕ ಕುಂಟು ಮಾತು ದುಬಾರ ಅವನ್ನ ಅವ ಒಂಜಿ ಮಾಯಕದ ಮರ್ದು ದುಮ್ಮುಲ ಸುರು ತುತ್ತುದೀನಿ ಇರು ಇರೆ ಇರೆ ಕಟ್ಟದೀನಿ ಐದು ಬೊಕ್ಕ ಕುಂಟು ತುತ್ತೀನಿ ಅತ್ತೆ ಅವು ಮಾಯಕದ ಮರ್ದು ಬನ್ನಾಗ ಅವು ನಿಸರ್ಗದ ಒಂಜಿ ರೀತಿದ ಪ್ರಕೃತಿ ನಿಯಮೋಡೆ ಕನೋಡು ಬಂತು ಪ್ರಕೃತಿ ನಂಗೆ ಮಾತೆಲ್ಲ ಕೊರ್ತುಂಡು ಅಂಚಾದ ಅವೇನು ನಮ್ಮ ಎಡ್ಡೆ ರೀತಿ ಉಪಯೋಗ ಮಲ್ತಂಡ ನಂಗೆ ಐಟ್ ಎಡ್ಡೆ ಆಪುಂಡು ಪ್ರಕೃತಿ ಕೊರಂದಿನ ಪ್ರಕೃತಿ ಹಿಡ್ದೆ ಪ್ರತಿಯೊಂಜಿಲ ಬಣ್ಣ ಬೈದಿನಿ ಪ್ರಕೃತಿ ಹಿಡ್ದು ನಂಗೆ ಬಣ್ಣ ಐತೆ ಬೊಲ್ಪು ಬರ್ತದೆ ಇರೇ ಬಿಲ್ಲು ಕಟ್ರೆ ಇಜ್ಜಿ ನೀರು ಬರ್ತದೆ ಬಿಲ್ಲು ಕಟ್ರೆ ಇಜ್ಜಿ ಪೂರ ಉಚಿತ ಇಂದಲ ಇದು ಹೊಸ ಉಚಿತ ಉಂಡತ್ತೆ ತುಂಬೆ ಭಗವಂತೆ ಉಚಿತ ಉಚಿತ ಇಡೀ ಜಗತ್ತು ಕೊರ್ತಿನ ಬೊಲ್ಪು ಗುಮಿನಿ ಆ ಏರ್ ಐಕ್ ಬಿಲ್ಲು ಕಟ್ಟದೆ ಗಾಳಿಗೆ ಆ ಗಾಳಿಗೆ ಏರು ಬಿಲ್ಲು ಕಟ್ಟದೆ ಅತ್ತೆ ಆಂಡಲ ನಂಗೆ ಆ ನೆನಪೇ ಇಜ್ಜಿ ಮೆಮೊರಿ ಶಾರ್ಟ್ ಆ ಕೃತಜ್ಞತೆನೇ ಇಜ್ಜಿ ನಂಗೆ ಆ ಸೂರ್ಯನ ಬಗ್ಗೆ ಏರ್ಲ ಯೋಚನೆ ಮಲ್ತುಜೇರು ಒಂಜಿ ಸರ್ಕಾರ ಉಚಿತ ಯೋಜನೆ ಕೊರ್ತುಂಡು ಅವೇ ಮಲ್ಲ ಸಂಗತಿ ಆಂಡ್ ಸಂಗತಿ ಆಂಡ್ ಅಕಲ್ನ ಬರಿಯ ಪೋಡು ಅತ್ತೆ ಇದು ನಮ್ಮ ಒಂದೇತ ಸುದ್ದಿ ಪಾತೆರು ವಯನಾಡ್ದ ಸುದ್ದಿ ಪಾತೆರು ಅಪಕಂಡ ನೆಕ್ ಪೂರ ಕಾರಣ ಏರು ಬಂದಾಗ ಯಾಕಂದ್ರೆ ಮಾತ ಪಂಡೇರ ಮನುಷ್ಯಗಿತ್ತಿನಂಚಿನ ದುರಾಸೆ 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 ಇದ್ದವರ ಇಂಚ ಪೂರ ಆಂಡ್ ನನಾಂಡಲ ಇತ್ತ ನಮ್ಮ ನೆನಪು ಶಕ್ತಿ ಇತ್ತ ಒಂಜಿ 4 ದಿನ ತದಾಗ ಒಂದು ಪುರ ಮಾತ್ರ ಅಂದಪ್ಪ 4 ದಿನ 4 ದಿನ ಐದು ಬೊಕ್ಕ ಐಟ್ ಸರಕಾರ ಒಂಜಿ ದುಡ್ಡು ಕೊರ್ಪುಂಡು ಐಟ್ ಆ ಪಾಪದಾಗಲ ಇಲ್ಲಿ ಪೋತಿನಗಲೆಗೆ ಮಾತ ಅರ್ಧವಾಸಿ ಕಾಸು ಕೊರ್ತು ಅಕಲಿನ ಅಕಲ್ನ ಬದುಕು ಅತಂತ್ರ ಇತ್ತ ದುಂಬು ನಂಗೆ ಏತು ಮಂಡೆ ವೆಚ್ಚ ಎತ್ತನ ಅನ್ನಾಗ ಇರು ಪರಿಯಿಂದ ಒಂಜಿ ಶಬ್ದ ಉಂಡು ನಮ್ಮ ಖಂಡದ ಮಲ್ಲ ಕಟ್ಟಪುಣಿ ಕರೆದು ಪರಿ ಕಡೀನು ಅಂತ ಆ ಪರಿಕಡಿക്ക് ಅರ್ಧಕ್ಕರ್ಧ ನಮ್ಮ ಗುಲೆ ನಾಶ ಆಪುಂಡು ಐದು ಬೊಕ್ಕ ಬೊಕ್ಕೊಂಜಿ ಬುಲೆ ಆವಡುಂದಾಂಡ ಅವೇನು ಪರಿ ಕಟ್ಟೋಡು ಪರಿ ಕಟ್ಟದು ಅವೇನು ಎಂಕಲ್ನ ಊರುಡು ಒಂಜಿ ಕಟ್ಟ ಕಡೀನುಂದಾಂಡ ಅವೇ ಪರಿ ಇರು ಪನ್ಪಿನ ಆ ಕಟ್ಟ ಕಡೀನುಂದಾಂಡ ಒಂಜಿ ರಡುಮೂಜಿ ಗ್ರಾಮದ ಬುಲೆ ನಿರ್ಸಂತಾನ ತಾರೇಲು ಸಮೇತ ಬರಿಟಿತ್ತಿನ ಪೂರ ಕಂಡೆ ಮಿತ್ತು ಬುರ್ದು ಪೋಪಿನ ಅಂಚಿನ ಸ್ಥಿತಿ ಅಂಚಿತ್ತಿನ ಪರಿ ಕಡಿಯುನು ಪರಿ ಕಡಿಯುನು ಉಂದುತ್ತೆ ನಮ್ಮಲ ಪರಿ ಕಡಿಯೊಂದುಂಡು ಅತ್ತೆ ಗುಡ್ಡೆ ಜರಿನಾಗ ಬದುಕು ಪರಿ ಕಡಿಯೊಂದುಂಡು ಹೊರ ಪರಿ ಕಡಿಯಿಂದ ಬೊಕ್ಕವಿನ ಕಟ್ಟರೆ ಉಂಡತ್ತೆ ಬೊಕ್ಕ ಸುಗ್ಗಿದ ಬರ್ತು ನೀರು ಕಡಿಮೆ ಅನ್ನದಾಗ ಮಾತ್ರ ಮಾತ್ರ ಸಾಧ್ಯ ಅಂಡ್ ಒಂದು ಇತ್ತೆ ಗುಡ್ಡೆ ಜರಿ ಇದು ಕಡಿನಂಚಿನ ಬದುಕದ ಪರಿನ ಕಟ್ಟರೆ ಅವು ಎಂಚಿನ ಎಕಡೆ ಅಕ್ಕ ಪಂಡೇರತ್ತ ಪುಣುಕ್ಕು 5 ಲಕ್ಷ ಬಿಲೆ ಅಂದ್ ನರಮಾನ್ಯ ಗಿಜ್ಜಿಂದು ಅವೇನು ನಮ್ಮ ಇತ್ತೆ ಯೋಚನೆ ಮಲ್ಪೊಡು ನಮ್ಮ ಊರುಗುಲತ್ತೆ ವಯನಾಡು ಮಾತ್ರ ಅತ್ತು ನಮ್ಮಲ ದೇವರ ನಾಡೆ ಅವಳು ಭೂಗರ್ಭ ವಿಜ್ಞಾನಿಗಳು ಪನ್ಪೇರು ಉಡುಪಿ ಕುಡ್ಲ ದಕ್ಷಿಣ ಕನ್ನಡ ಜಿಲ್ಲೆಗಳ ಇತ್ತೆ ತೆತ್ತಿಗಲ್ಲದಂಚಿನ ಜಾಗಲೇಡು ಅಥವಾ ವಾಮಂಜೂರದಂಚಿನ ಜಾಗಲೇಡು ಮಾತ ಕಡೆಲ್ಲ ಈ ಸಾಧ್ಯತೆ ಉಂಡು ನಿಗಲ್ನ ಪೊಯ್ಯೆ ಮಣ್ಣು ಐತಿ ನೀಕುಲು ಕನ್ಸ ಓಲ ಕಟ್ಟಡ ಕಟ್ಟುನಾನಲ ಇದು ಐದು ಪೈಲ್ ಫುಟ್ಟಿಂಗ್ ಇಂದು ಮಲ್ಪೇರು ಅವೇನು ಅಡಿ ಮುಟ್ಟಕೊನ್ನದು ದುಂಬುದಕುಲು ಒಂಜಿ ಪಂತೇರು ಸರ್ ದುಂಬುದಕುಲು ಒಂಜಿ ಹಿರಿಯರು ಒಂಜಿ ಗಾದೆ ಪನೊಂದಿತ್ತೇರು ಆ ಎಂಚಿನೆ ಪಾಪದ ಕೊಡ ದಿಂಜುನು ಉಂದು ಇತ್ತ ಆಗ ದೇವರಿಗೆ ತುಂಬರೆ ಅಂದಿನಂಚಿನ ಸ್ಥಿತಿ ಬೈದುಂಡು ಇದೆ ಎತ್ತು ಕೆಲವು ಉಲ್ಲೇರು ಆ ಮನೆ ಕೆತ್ತಿನಕಲು ಒಂದು ಮಲ್ ಅಂಡರ್ ವರ್ಲ್ಡ್ ಪೂರ ಉಲ್ಲೇರು ಬುಡ್ಚಾಂದಿನ ಮಲ್ದಿನ ಅಕೇರಿಗಾನಗ ಅಕಲಿಗ ಆಯ್ ಮಲ್ದಿನ ಪಾಪನ್ ದೇವರಿಗೆ ತುಂಬರೆ ಆಗಿ ಅಂಚ ಇಂಚ ಪೋಯಿ ಒಂಜಿ ಪನ್ಪಿನ ಗಾದೆ ಉಂಡತ್ತೆ ಅಂಚಿನ ನಂಕಲ ಬರ್ಪುಣ ಅಂದು ತೋಜೊಂದುಂಡು ದಯಂದು ಬನ್ನಾಗ ಸಾವಿರ ಸಾವಿರ ಕೋಟಿನ ಇತ್ತೆ ನಮ್ಮ ಮೂರುವರಿ ಬಣ್ಣಂಗಾಯಿ ಲಕ್ಕಾಯಿನ ಕಲ್ವೆ ಒರಿ ಎಂಚಿನ ಚಡ್ಡಿಗೆ ಹಂಗ ಅಕುಲು ಮಲ್ಲ ಕಲ್ವೇರು ಇಲ್ಲು ಪೊಗ್ಗುನ ಅಕುಲು ಅವಳು ಕುಲೊಂದು ಆಯ್ ಸಾವಿರ ಸಾವಿರ ಕೋಟಿ ಅಂತಿನ ಆಯನ್ ಕಲ್ವೆ ಅಂತಲೇ ಪೂಜತ್ತ ಆಯ್ ಸುಪವೇ ಅಂಚಾನಗ ಒಂದು ದೇವೇರು ತುಮ್ಮಂದಿನಂಚಿನ ವ್ಯವಹಾರಲ್ಲಿ ನೀನು ಮಲ್ತೊಂದಿತ್ತಿನೆಟ್ಟಾತ್ರ ನಂಕ್ ಇನಿ ಗುಡ್ಡೆ ಜರಿಯರೆ ಪತದಂಡು ಆ ಗುಡ್ಡೆ ಪನ್ಪಿನವು ನರಮಾನ್ಯ ಮೂಲವು ನಮ್ಮ ಗುಡ್ಡೇರಿದೆ ಬೈದಿನಕುಲು ಗುಡ್ಡೇಡೆ ಬುಡುದಿನಕುಲು ನಮ್ಮ ದೈವಲ್ ಪೂರ ಗುಡ್ಡೇಡಿದೆ ಗಟ್ಟಾಡದೆ ಬೈದಿನಕುಲು ಆ ಗಟ್ಟ ಯಾಪ ನಾಶಾಪುಡು ಅತ್ರ ಗುಡ್ಡೆ ಯಾಪ ಮರಮಟ್ಟಿ ಯಾಪ ನಾಶಾಪುಡು ಆ ಮರಮಟ್ಟ ನಮ್ಮ ದೇವರಿಂದ ಅವೇನು ನಂಬುದಿನಕುಲು ಅಂಚಿತ್ತಿನ ಪ್ರಕೃತಿ ಐತ ಸಮತೋಲ ನಾವು ಮಲ್ತೊಂಡಿಗೆ ಕಾಲ ಕಾಲ ಪ್ರಕೃತಿ ಬಂಡ ಏರು ದೇವೇರ ಕುದುರೆ ಮುಖದ ಉದಾಹರಣೆ ಕೊರ್ನ ಈ ರೀತಿ ಇನ್ನಿಪೋದು ಕುದುರೆ ಮುಖ ತೂಲೆ ಅವು ಬಂದಾದ ಈ ಸಮಯದ ಬೊಕ್ಕ ಇಂಚ ಕಾಡು ಕೊಡಿದಿಂತುಲ್ಲ ಆಯ್ತಾ ಆಯ್ತಾ ನಡುಟು ಅವೇ ನಾವು ಸರಿ ಮಲ್ತ ನೋಡು ಎಲ್ಲ ವಯನಾಡದ ವಾಡು ಅವೇ ನಾವು ಸರಿ ಮಲ್ತ ನೋಡು ಅವು ಮಲ್ಲ ನರಮಾನಿ ತಿನಂದಿನೇನು ತಿನ್ಪಿನಂಚಿನ ಕಾಲ ಬನ್ನಾಗ ಮಲ್ಪಂದಿನೇನು ಮಲ್ಪುನಂಚಿನ ಕಾಲ ಬನ್ನಾಗ ಅವು ಊರುಗೊಂಜಿ ಮಾರಿಯಾದ ಅವು ಗುಡ್ಡೆಲ ಜರಿಯು ಕಡಲ್ಲ ಮಿತ್ತು ಬರು ಅಂಚಿತ್ತಿನ ಸ್ಥಿತಿ ನಂಗೆ ಬರ್ಪುಂಡು ಅಂಚಾದ ಆ ವಯನಾಡು ನಂಕದಲ್ಲ ದಿಂಜ ದೂರ ಇಜ್ಜಿ ನಮ್ಮಂಚಿಲ ನಮ್ಮಲ ದೇವರ ನಾಡೆ ನಮ್ಮ ದೇವರ ನಾಡಗಲ ಕುತ್ತ ಬರು ಪನ್ಪಿನಂಚಿನ ನೆಂಪು ನಂಗೆ ಉಪ್ಪಾಡು ಪನ್ಪಿನ ಪನೊಂದು ನನಾಂಡಲ ಅಂಚಿನ ಒಂಜಿ ದುರಾಸೆನು ಬುಡುದು ಆ ರೀತಿದ ಒಂಜಿ ನಮ್ಮ ಬೆಂದು ತಿನ್ನೋಡು ಬೆಂದು ತಿನ್ನೋಡು ನಿಜವಾದ ದುಂಬುದಕುಲು ಅರಿಯ ನುರಿಯ ಬೇನೋಡು ಬಂಜಾರ ಉನೋಡು ಒಂದೊಂಜಿ ಪಾತೆರತ್ತನತ್ತ ಒಂದು ಇನಿ ಬೆಂದು ತಿನ್ಪಿನಕುಲು ಕಮ್ಮಿ ಬೆನಂದೆ ತಿನ್ಪಿನಕುಲು ಹೆಚ್ಚಾತಿನಂಚಿನ ಕಾಲ ಬನ್ನಾಗ ಅವು ಊರಿಗೆ ಒಂಜಿ ರೀತಿದ ಮಾರಿ ಬೈದಂಡು ಅಂಚಾದೆ ಇನಿ ನಮ್ಮ ತೂವೊಂದುಪ್ಪುನಂಚಿನ ಈ ಅನ್ಯಾಯ ಅನಾಚಾರದ ಫಲನೇ ನಮ್ಮ ಇನಿ ತಿಂದೊಂದುಲ್ಲ ಪನ್ಪಿನ ಪಾತೆರನ್ನು ಪಂಡೊಂದು ಸೊಲ್ಮೆ ಸಂದ ಒಂದು Namma TV, the pulse of coastal Karnataka.